ಲಕ್ ಬೊಗ್ಗು. ನಿಮ್ಮ ಪ್ರೀತಿಯ ಯಕ್ಷತೆಲಿಗೆಗೆ 150ರ ಸಂಭ್ರಮ. ತುಕಾತ ಜೀವನವನ್ನು ನೆಕ್ ಖರ್ಚು ಕಮ್ಮಿ ಆಯ್ತು. ನೆಕ್ ಅರವತ್ತೋಡು ಖರ್ಚು ಕಮ್ಮಿ 300 ಒಂದಕ್ಕೆ ಬಾಡಿಗೆ. ನಾವೇ ನಮ್ಮ ಊರು ಬಹಳ ದೂರ ಆಯ್ತ್ರಿ. ಹುಬ್ಳಿ ಹುಬ್ಳಿ ಯಕ್ಷತೆಲಿಕೆಯ ಬಗ್ಗೆ ನಿಮ್ಮ ಅನಿಸಿಕೆ, ಅಭಿಪ್ರಾಯ, ಸಲಹೆ, ಸೂಚನೆಗಳನ್ನ ನಿಮ್ಮ ಕುಟುಂಬದ ಜೊತೆ ಕೂತು 1 ನಿಮಿಷದ ವಿಡಿಯೋ ಮಾಡಿ ಸ್ಕ್ರೀನ್ನಲ್ಲಿ ಬರುವ ನಂಬರಿಗೆ ಕಳುಹಿಸಿ. ಸ್ಪಷ್ಟ ವಿಡಿಯೋ, ಆಡಿಯೋ ನಿಮ್ಮದಾಗಿರಲಿ. ಆಯ್ದ ವಿಡಿಯೋಗಳನ್ನ ಪ್ರಸಾರ ಮಾಡಲಾಗುವುದು. ನರಮಾಣಿ ಸುಗುಣೇ ಸುಗುಣೇಂದ್ರಿ ಗುತ್ತು ಸುರುಕೆಂತ ನಾವು ನೆರಿಯ ಮಲ್ಲ ಸಂಗತಿ ಅಂಡ ಪೊಡ್ತಲೇ ಗುಳ್ಳಾವೆ ಗೊತ್ತು ಕೆತ್ತಂಡೆ ನೀವೇ ಮರ್ಲ ಕೆತ್ತಂಡಿನ ಹಬ್ಬಗ ತಿರ್ಗಾತಿವೆ ಬುಕ್ಕ ಏನೇನ ಮಾತೇನೆ ಏಟವತಿರ್ನೆ ಈರೆ ಬಣ್ಣತ ನೆರಿಯ ನೆರಿಯ ಅಂದಿ ಗಣಪೆ ಗಣಪೆ ಗಣ್ಣು ಗಣಪೆ ಇಡೀ ಬುದ್ಧಾರ ಬಂಡನ ಮೇಲೆ ಗಣ್ಣು ಕೆಲವು ಹಂಚಿದ ಮೇಕ್ ಮಾತಾಡು ಚಾಂಗ್ ಚೋಂಗು ಚೋಂಗು ಮೋನೆ ನಕ್ಕ ನೈಲಿ ಅದು ಇಂಚ ಅದು ಪುಂಡು ಬಾಡ್ನ ಬದನದಲಕ ಸುಂದರಿ ಉದರ್ ಪುನತ್ತ ಸುತ್ತಿದ ದಿನೇಶ ಜಯಂತಿ ನಕ್ಕೂರು ಜಿಲ್ಲೆದಾರ್ ಪರ ಅಲ್ಲಿ ಈ ವಾದ ವಿವಾದಗಳನ್ನು ಪರಿಶೀಲಿಸಿ ಸಹಜವಾದ ಸೌಮ್ಯವಾದ ನ್ಯಾಯಕೋರ ಪೀಠ ಅಂತೂ ಅವನೇ ಎಂಕೊಂಜಿ ಬಾಯಿಗಿಂತ ಪಾಡ್ನ ಒಂಜಿ ಚುಚ್ಚರೆ ಗೊತ್ತುಂಜಿ ಬಿರಿಯಲಿಗೆ ಅಂಚಿತ್ತನ ಒಂಜಿ ವ್ಯಕ್ತಿ ಅನ್ ಗೊತ್ತುಂಡೆ ದನಿಕ್ಲೆ ಬಾಯಿಗೆ ಬಿರಲಿಂದೆ ಬಾಯಿಗೆ ಬಿರಲ್ ಬಾಟ್ ನಾನು ಬಾಯಿಗೆ ಎಲ್ಲೇ ನಮ್ಮ ತೂಪು ನಕಲಿಗೆ ತಪ್ಪು ಸಂದೇಶ ಈ ಒಂಜಿ ಪಾತೆರ ಏತ್ತು ವರ್ಷ ಕರಿಲ್ಲ ನೆಟ್ಟು ಅಂಚೆನೆವರಿ ಯಕ್ಷತೆಲಿಕೆ. This program is powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SS Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. ಆದಿಯೊಳು ನಿನ್ನ ಪಾದ ಪೂಜಿಸಿದ ಧರ್ಮರಾಯ, ಆದಿಯೊಳು ನಿನ್ನ ಪಾದ ಪೂಜಿಸಿದ ಧರ್ಮರಾಯ, ಸಾಧಿಸಿದ ರಾಜ್ಯವ ಗಣನಾಥ, ಸಾಧಿಸಿದ ರಾಜ್ಯವ ಗಣನಾಥ, ಸಾಧಿಸಿದ ರಾಜ್ಯ ಗಣನಾಥ, ವಂದಿಪೆ ನಿನಗೆ ಗಣನಾಥ, ಮೊದಲೊಂದಿಪೆ ನಿನಗೆ ಗಣನಾಥ, ವಂದಿಪೆ ನಿನಗೆ ಗಣನಾಥ, ಮೊದಲೊಂದಿಪೆ ನಿನಗೆ ಗಣನಾಥ, ವಂದಿಪೆ ನಿನಗೆ ಗಣನಾಥ, ಮೊದಲೊಂದಿಪೆ ನಿನಗೆ ಗಣನಾಥ, ಗಣನಾಥ, ಗಣನಾಥ. ನೆರೆಯದೂರುಡು ಮಲ್ಲ ನರಮಾಣಿ ಸುಗುಣೇ ನನ
ನೆರೆಯದೂರುಡು ಮಲ್ಲ ನರಮಾಣಿ ಸುಗುಣೇ ತಾರೆನೆ ಕಾಪುವೆ ಸೀಮೆ ಡೊರ್ಮೆ ನೆರೆಯದೂರುಡು ಮಲ್ಲ ನರಮಾಣಿ ಸುಗುಣೆ ನನ್ನ ತರೆನೆ ಕಾಪುವೆ ಸೀಮೆ ಡೊರ್ಮೆ ಜರಿದು ನಡಪೊಡು ಮಾನಿ ಮರಪೆರಾ ಬಂದೆ ನಾನು ತೆರೆದು ನಡಪೊಡು ಮಾನಿ ಮರಪೆರಾ ಬಂದೆ ನಾನು ತರತಲೆಕ್ಕನೆ ಸೀಮೆಗಂದ ಯಾನು ತರತಲೆಕ್ಕನೆ ಸೀಮೆಗಂದ ಸುಗುಣೇ ಸ್ವಾಮಿ ದೇವರೇ ಏನನು ಒರಿಯನ ಮಾತ್ರ ಎಡ್ಡೆ ಮಲ್ಪುಲೆ ಹೌದಾ ಬಾಕಿ ತಕ್ಲೇನೆ ಎಡ್ಡೆ ಮಲ್ಪರ ಯಾನ್ ಜನನ ಒಂಜಿ ವೇಳೆ ಯಾನು ಪಂಡಿಜಿನ್ನಂಡ ದೇವರ ಎಡ್ಡೆ ಮಲ್ಪುಜೇರಾ ಊರ ಅಕ್ಲಕ್ಲ ಬೇಲೆನ ಅಕ್ಲಕ್ಲ ಮಲ್ಪು ನಮ್ಮ ಬೊಕ್ಕರಿಯಾಗ ತರೆ ತಗ್ಗಾದ ಬದುಕುನತ್ತು ನಮ್ಮ ತರೆದೆರ್ತು ಬದುಕುನ ಸ್ವಾಮಿ ಬಡಕಾಯಿ ಬಾರ್ಕೂರುಡ್ದು ತೆಂಕಾಯಿ ಚಂದ್ರಗಿರಿ ಸುಧಮುಟ್ಟ ವಿಶಾಲವಾದ ಪರಿಸ್ಥಿತಿ ಪುಣವು ನಮ್ಮ ತುಳುನಾಡು ಈ ತುಳುನಾಡದ ನಡುಟು ಅವಿಯೇತೋ ಗುತ್ತು ಬರಿಕರ್ಲುಲ್ಲ ಅವಿಯೇತೋ ಬೂಡುಲುಲ್ಲ ಅವಿಯೇತೋ ಗುತ್ತುದ ಇಲ್ಲುಲ್ಲ ಅಣ್ಣ ಎಂಕಲ್ನ ನೆರಿಯ ಗುತ್ತುದ ಆತಮಲ್ಲ ಒಂಜಿ ಗುತ್ತುದ ಇಲ್ಲುಂಡ ಗುತ್ತು ನೆರಿಯ ಎನ್ನ ಬುದರೆಂಚ ಸುಗುಣ ಕಾಜವೇ ಎನ್ನ ಬಗ್ಗೆ ಪನ್ನಗ ಎಂಕೆ ಒಂಜಿ ಮೇಯ್ಪುರ ಇರ್ಮೆಣ ಆಡತಿ ಈ ನೆರಿಯದ ಊರು ಅರ್ಧ ನಮ್ಮವೇ ನೆರಿಯ ಏ ನೆರ್ಪಣ ಬಣ್ಣ ಅಂಚತ್ತಿ ನೆರಿಯ ನೆರಿಯ ಬಣ್ಣ ಗೊತ್ತುಂಡ ದಿಡಿಪೇಡೆ ಬಣ್ಣಗ ನಮ್ಮನೆ ಊರ ನಮ್ಮನೆ ನಮ್ಮ ಬೊಕ್ಕರಿಯಾಗ ತರೆ ತಗ್ಗದ ಬದುಕುಜ ನಮ್ಮ ಬೊಕ್ಕರಿ ಏರ್ ಬರ್ತನಕ್ಲು ಬರಡು ನಮ್ಮ ದಿಕ್ಕ ಅಂಚ ಮೇರೆ ಲೋಕದ ದೃಷ್ಟಿಡಿ ನಮ್ಮೊಂಜಿ ಬಾರಿ ಮಲ್ಲ ಜನ ಆಂಡೆ ನಿಹತ್ತದ ವ್ಯಕ್ತಿ ಎಡ್ಡೆ ಗುಣಾಢ್ಯ ಧರ್ಮಿಷ್ಠಿ ಅದ್ಯತೆ ಗುಣಾಢ್ಯ ಧರ್ಮಾತ್ಮಿ ಸತ್ಯಾತ್ಮಿ ಪೂರ ಪಣಂದುಲ್ಲೇರಿ ಇನಿ ಕಾಣಗ ಪರಲೋಕ ಸೇರಿದ ಸೈದೇನೆ ಪರಲೋಕ ಬರೋ ಸೇರಿ ಬೊಕ್ಕ ಎಲ್ಲ ಅಂಜಿ ಪುರುಷತ್ತಾಂಡ ಮಾತ್ರ ಅವೇ ಓಪುಂಡಪುರ ನೆಡ್ದು ದುಂಬೂಪುರ ಅಪಪ್ರಚಾರ ಇತ್ತನ ಪೋತಿಜಿ ನನ್ನ ದಯ ಪೋಪುನ್ ಬೊಕ್ಕಡೆ ಬೇಲೆತ್ತ ಮುಲ್ದೆ ತೊಂದ ನವ್ಲೆ ಹೆಚ್ಚೊಂಡ ಇನ್ ಸಂದ ಅಂದೆ ಪೋಪ್ ಲೆಕ್ಕ ಇಜ್ಜಿ ಆಡೆ ಅಂಚ ನೇತರದೇ ಬೇರೆ ಉದಿಪ್ಪಣ ಪೊರ್ತಡು ಒಂಜಿ ದಿಕ್ಕಡ್ ತೋಣಗ ಪಕ್ಕಿಲೆ ಚಿಲಿಪಿಲಿ ಬೊಕ್ಕಂಜಿ ದಿಕ್ಕಡ್ ತೋಣಗ ಬಾಣೋಡು ರಾಪಣ ಪಾಂತೆಲೆ ಕುಟು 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 ಅವುಪುರ ಶಬ್ದ ಕಾಸಾಡು ಬರು ಎಂಕಲ ಗುತ್ತು ದಾಖಲು ಪುರ ಪಾತ್ರ ನಂಚ ಹಾಂಡ ಎನ್ನ ವಾಯಿನಂಚಿತ್ರ ಗುತ್ತದ ಇಲ್ಲದ ಪಡಸಾಲೆಡು ಕುಳ್ಳುದು ಇಂಕೆ ದೃಷ್ಟಿನ ಪಾಡ್ನಾಗ ತಾನೆ ಎನ್ನ ಒಟ್ಟಿಗೆ ಏಪಲ ಇಪ್ಪುಣ ಇವರಿ ಬರೋಡಿತ್ತ ಅಣ್ಣಕೇಣಿ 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 ಸೇವೆ ಮಲ್ಪೆನೆ ಅಣ್ಣಕೇಣಿ ಅಣ್ಣಕೇಣಿ ಅಣ್ಣ ಈರ ಸೇವೆ ಮಲ್ಪೆನೆ ಬಣ್ಣಲತ್ತು ಎನ್ನ ನುಡಿಯೇ ಅಣ್ಣಕೇಣಿ ಸೇವೆ ಮಲ್ಪೆನೆ ಅಣ್ಣಕೇಣಿ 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 ಅಣ್ಣ ಈರ ಸೇವೆ ಮಲ್ಪೆನೆ ಮಲ್ಪೆತ್ತು ಮುಲ್ಪ ಬೆಂಗ್ರೆ ಆ ಕೀಟ ಕೀಲೆ ಆ ಕಾಟ್ ಮೇಲೆ ಸರಿ ಬಂಡಿ ನಿಖಿಲಾಗ ಬೊರ್ಚನ್ನ ಎತ್ತಲ ಉಂಡತ್ತ ಮಾರ ಅಣ್ಣಕೇಣಿ ಇರ್ನ ಸೇವೆ ಮಲ್ಪೆನೆ ಸೇವೆ ಅತ್ಯ ಸೇವೆ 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 ಮಲ್ಪರನೆ ಇಪ್ಪುಣೆ ಅಣ್ಣ ತಾನೆ ಅಣ್ಣ ಯಾನ್ ಇರ್ನೊಟ್ಟಿಗೆ ತೋರ್ಸಾನ್ ಬನ್ನಿ ಈ ಸಾಧಾರಣ 10 14 ಪದರಾಡರೆ
18 ವರ್ಷದ ಅಂದ ಯಾನಿಡೆ ಬತ್ತಿ ನಡೆದ ಬೊಕ್ಕ ಇನಿ ಮುಟ್ಟ ಈರೆಗೊಂಜಿ ಚಾಚು ತತ್ತದನ ಒಂಜಿ ದಾದಾನ್ಲ ಯಾನ್ ಮಲ್ಪನ ಬೇಲೆಡ್ ದಾದಾನ್ಲ ಯಾನ್ ತಪ್ಪು ತತ್ತದ ಬೋತನ ಚೂವನ್ಲ ತತ್ತದಿಪ್ಪು ಈ ಬತ್ತಿ ಬೊಕ್ಕ ಚಾತತಿ ಸತ ಜೊತೆ ದಲಿಕ್ಲೆ ಯಾನ್ ಅಲ್ಪ ಅಲ್ಪ ಮಾತ ಫೋನಾಗ ಇರ್ನ ಬಗ್ಗೆ ಮತ ನಮ್ಮತ್ತೆ ಮಾತ ಕೊರ್ಪತಿ ಸ್ವಾತಂತ್ರ್ಯದ ಅರಿಗೊರ್ಪ ಅಷ್ಟೇಮಿ ದಾನಿ ತಾರಾಯಿ ಗೊರ್ಪ ಚೌತಿ ದಾನಿ ಬಜಿಲ್ ಗೊರ್ಪ ನವರಾತ್ರಿ ದಾನಿ ಮಾತ ದಾದಾಲ ಏರ್ಲ ಬತ್ತೇರ್ನಂಡ ಆಕ್ಲೆ ಗೊಂಜ ಐನುದು ಕೊರ್ತು ಬರೆ ಪಾಬಾ ಅಗ್ಲಾದ ಬತ್ತ ಕೇನೋಡು ನಮಾದು ಕೊರ ಓಳು ಪೋಂಡಲ್ಲ ಕೇನುನೆ ಗುತ್ತು ನೇರಿಯಾ ಇದೇನೆ ಅನ್ಪನೆ ಗುತ್ತು ನೇರಿಯ ಓಳುತ್ತಲ್ಲ ಗುತ್ತು ನೇರಿಯಾ ಪುದಾರ್ ಸುಗುಣೇಂದ್ರೆ ಗುತ್ತು ನೇರಿಯಾ ಸುಗುಣೇಂದ್ರೆ ರತ್ತು ಮಾರೆ ಗುತ್ತು ನೇರಿಯಾ ಸುಗುಣ್ ನೆರಿಯ ಗುತ್ತುದ ಗುತ್ತು ನೇರಿಯಾ ಸುಗುಣ್ ನೆರಿಯ ಗುತ್ತಿಯ ಗುತ್ತು ಸುರುಕೆಂಚಾಪ ನಾವು ನೆರಿಯ ಬೊಕ ಮಲ್ಲ ಸಂಗತಿಯನ್ನ ಪೊಡ್ತಲೇ ಗುಳ್ಳಾವೆ ಗೊತ್ತುಂಡ ಕೆತ್ತಂಡೆ ನೀವೇ ಮರ್ಲ ಕೆತ್ತಂಡೆ ಹಬ್ಬಗ ತಿರ್ಗಾದಿವೆ ಬೊಕ ಏನೇನ ಮಾತೇರ್ನ ಏರ್ಡವತಿರ್ನೆ ಬೊಕ ಸರಿ ಮಲ್ಪೆರೆ ನಿಕ್ ಮುಲ್ಪ ಜಾಗ ನಿಕ್ ಇತ್ ಬರ್ತು ಬನಿಯಾರತ್ತೆ ಜಾನಿ ತೋರ್ಸ ನಿನ್ನೊಟ್ಟುಗು ಬನಿಯಾರತ್ತೆ ಜನಿಕ್ ಬೊಕ ಈ ಇತ್ತಂಜಿ ನನ್ ಜೋರ್ ಮಲ್ಪುನು ನಾಲ್ ಜನ ತೆದುರುಡು ಬೊಕ ಪಾತೆರ್ನ ಕುಸಲ್ ಪಾತೆರ್ ಅಡ್ಚಿ ಗೊತ್ತನತ ಏಪಲ ಒಂಜೇಲ ಕದ್ದಿ ಏರೆಗೆ ನೆರ್ಪನೇರೆಗಿ ನಿಕ್ಕೇನೆರ್ನ ನೆರ್ನ ಪಂಡಿ ಬೇಲೆ ಪಾಡಿನ ಪಂಡದಲ್ಲ ಧರ್ಮಗದಲ್ಲ ಬೆನ್ಪುಡತ್ಯ ಸಂಬಳವ್ರ ಜನ ಈ ಐಕ ಆತಲ್ಲ ಬೆನ್ಪುನು ಈರೆ ಬಣ್ಣತ ನೆರಿಯ ಅಂದು ಈರ್ ಪನ್ಪರ್ ಈ ಸರಿಜ್ಜ ಎಂಚ ಸರಿ ಈ ಮರ್ಲೆರೇನ್ ಪುರ ಕಟ್ಟೊಂದಿ ಅನ್ ಎಂಚ ಸರಿ ಈ ಸಾರಿ ಇತ್ತಂಡ ಈ ಸಾರಿ ಇಜ್ಜ ಅಂದ ಅರ್ಧಕ್ಕೆ ಇತ್ತಂಡ ಈ ಸಾರಿ ಈರ್ ಸರಿ ಉಳ್ಳಾರು ಒಂಚ ಈ ಸಾರಿ ಇಜ್ಜ ಯಾನ್ ಎಂಕ್ ನೆರಿಯ ಅಂದ ಪಣ್ಣತ್ತು ಓ ಯಬಗ ಊರು ನೆರಿಯ ಪೂರ ನೆರುಡ ನೆರಿಯ ಅಂದ ಊರ್ದ ಪುದಾರ್ ಮಾರ ಇದೇನು ಬಂಡನೆ ಗುತ್ತು ನೇರಿ ಅತ್ತ ಮಾರ ನೆರಿಯ ಗುತ್ತು ಸುಗುಣ ಕಾಜವೇರು ಸುಗುಣೇಂದ್ರ ರತ್ಯ ಸುಗುಣೇಂದ್ರ ಅಲ್ಪ ನೇಂದ್ರ ಅಂಚ ಎನ್ನ ಬಗ್ಗೆ ಎಂಚಿನ ಮನ್ಪೆರಮ್ಮ ಎನ್ನ ಬಗ್ಗೆ ಪನ್ಪುನ ಮತ್ತ ಕೇನೋಡ್ ದನಿಕುಲೆ ಒಂಜಿ ದಿಕ್ಕಿಡು ಪೋಪೆ ಸತ್ಯ ನಮ್ಮ ಒಂಜಿ ಇಲ್ಲು ಗಟ್ಟದ ಕುರ್ಜನ ಪಾಪದಕ್ಲೆ ಅಲ್ಪ ಪೋನಗ ಈರ್ನೊಂಜಿ ಪಟದಿ ಚಿತ್ರಪಟದಿ ಐಕ್ ಪೂತಮಾಲೆ ಈ ಚಿತ್ರಪಟ ಅಂದೆ ಪನ್ ಮಾರೆ ಹೌದಿದು ಒಂದು ಊಜು ಕಡ್ಡಿ ಪೊತ್ತಾದಿ ಏರ್ನ ಊಜು ಕಡ್ಡಿ ಪೊತ್ತಾಯಿ ನೀರಿನ ಚಿತ್ರವು ಎನ್ನ ಚಿತ್ರವು ಊಜು ಕಡ್ಡಿ ಏನ್ ಸೈದೇನೆ ಅತ್ತು ದೇ ಬೇರೆ ನೆನೆತ್ತದು ಪೂಜಾ ಅಂತಂದ್ರೆ ಅಲ್ಪ ದೀತಾರೆ ನಾನು ಅಂಚ ಕುಟ ಭಜನೆ ಬತ್ತಲೆ ನಿಂತಿಯ ಸುಗುಣನಿಗೆ ಕಂಡೆ ದೀಪೆ ನಿನ್ನ ನಾನು ಒಂಜಿ ದಿನ ಅಲ್ಲ ನಿನ್ನೆದುರು ಉಂಟುದೇನೆ ಅಂಚತ್ತಿ ಬತ್ತಲೆ ನಿಂತಿ ಹೌದಾಯ ಅಂಚತ್ತವು ಪಂಡ ಏನಾನು ಆ ದೇವೆರಡ ತೂ ಒಂದುಲ್ಲೇರಿ ಕೆಲವು ಜನ ಮನ್ಪನೆ ಅನ್ಯ ಬಂಡ ಎಂಚಿನ ಹರಿಗೆ ಸರಿ ಸಾಮಾನು ಏರ್ಲೆಜ್ಜಿ ಗಿಜ್ಜಿಗೆ ಸರಿ ಸಾಮಾನ ಸರಿ ಸಮಾನೆ ಈ ಮರ್ಲರ್ ಲೆಕ್ಕ ಮಾತಾರ ಅಲ್ಲಿ ಸರಿ ಸಮಾನೆ ಸಾಮಾನ್ಯ ದಾಯ್ತು ತಪ್ಪನ ಆ ಜನರಿಗೆ ಏನು ಮಾಡಿ ಇತ್ತಿನಕ್ಲೇನ್ ಪೂರ ಒಯ್ತದ ಮಾತಾರೇನ್ ಪಾಗ ಸರಿ ಸಮಾನೆ ಇರ್ತು ಜೋಡು ಜಿಗತ್ತ ಜೋಡು ಏರ್ ಬಣ್ಣ 21 ಬಗೆತ್ತ ಉಂಡು ಅವತ್ತೆ ಜೋಡಿಜ್ಜಿ ಜೋಡಿ ಆಪುಜಿ ಅಂಚ ಬಂದು ಎಂಕ್ ಜೋಡಿ ಆಪುಜಿ ಎತ್ತ ಮುರ್ಲ ಎಂಕ್ ಜೋಡಿ ಏರ್ಲ ಜೋಡಿ ಆಪು ನಂಚಿನಕ್ಲಿ ಏರ್ಲ ಇಜ್ಜಿ ಹನ್ನೊಂದು ಲೇರು ಆಕಾಶನೇ ಸಾಟಿ ಕಡಲೆ ಅತ್ಯ ಕಡಲೇ ಸಾಟಿ ಭೂಮಿಗೆ ಭೂಮಿಯೇ ಸಾಟಿ ಸುಗುಣನ್ನಾಗ ಸುಗುಣನ್ನೇ ಸಾಟಿ ಯಾನೇ ಸಾಟಿ ಈ ಎಂಚಿನ ಮಲ್ಲಬ ಒಂದು ಕುಂಬಳ ನಂಬೆ ಜಯಂತ ಅಣ್ಣನಿಗೆ ಜಯಂತ ಅಣ್ಣನೇ ಸಾಕ್ಷಿ ಜಯಂತಿ ಜಯಂತ್ ಉಲ್ಲಾಲ್ ಉಲ್ಲಾಲದಾಯಣ ಎನ್ನ ಪುದಾರ ಜಯಂತಿ ಎನ್ನ ಬುಡೇತಿನ ಪುದಾರ ಜಯಂತಿ ಉಲ್ಲಾಲ್ ಇಲ್ಲಾಲ್ ಆಂಡೆ ಅಂಚ ಅಂಬ್ಯ ಯಾನೆ ಕರಿನ ಕತೆನ ಪುರ ನೆನಪು ಮಲ್ಪುಣ ದೈತೆ ಮೇರೆ ಒಂಜಿ ಪೊರ್ತುಡು ಕರಿನೆಕ್ ಕಟ್ಟೆತ್ತನ್ನ ಒರಿನೆಕ್ ಕಟ್ಟೆ ಒಂಜಿ ಕೋಪೆದ ಬಂಗಾರು ಅರೆತ್ತು ತುಪ್ಪನ ಅಗತ್ಯತಿ ದಯಮಂಡೆ ಚಾಲ್ತೊಂದುಲ್ಲರಿ ಯಾನುಲ್ಲತ್ತ ಪಂಡ್ರೋಡು ಐನು ಮಾತ್ರ ಎನ್ನ ಎದುರು ಪಂಡ್ರೆ ಅಲ್ಲಿ
ಕೋಡೆ ಮುರ ನೀಡ್ದು ಹೆಂಗೆ ಕೆಬಿ ಬಿಟ್ರ ಕರಿನೇನು ಎನ್ನಿದ್ದು ಆಯ್ತಾ ಇರುಂಡು ಕರಿನೇನು ಹೆಂಗಿದ್ದು ದಾಲ ಆವರೇಜ್ ಎಂಕ್ಲ ಗೊತ್ತುಂಡು ಅವು ನೀನು ಈ ಪಂಡದವಡ ನಂಗೆ ಎಲ್ಲೆಲ್ಲೂ ಕಮ್ಮಿ ಇಲ್ಲ ನಿನ್ನೆ ನೆನ್ನೆಗೆ ನಾಳೆ ನಾಳೆಗೆ ಚಿಂತೆ ಏತಕ್ಕೆ ಇಂದು ನಮ್ಮದೇ ಅಣ್ಣ ಕೇಣಿ ಅಣ್ಣ ಈರ ಸೇವೆ ಮಲ್ಪೆನೆ ಅಣ್ಣ ಕೇಣಿ ಅಣ್ಣ ಈರ ಸೇವೆ ಮಲ್ಪೆನೆ ಸೇವೆ ಮಾಡ್ತೇನೆ ಏತ್ ಸೇವೆ ಮಲ್ಪ ಮರ ಸೇವೆ ಪನ್ಪ ಪೋಣ ಬಾರಿ ಬೇಜಾರಪ್ಪ ಮತ್ತೆ ಕೆಲವು ಪನ್ಪುನು ಅದೇನ ಸಮ ಉಂಡು ಕಪ್ಪುದವು ಒಟ್ಟು ಕಪ್ಪುದವು ಏರಿಯ ಕಪ್ಪು ಯಾನು ಕಪ್ಪತ್ತವ ಯಾನು ಒಂಚೂರು ಮಂದ ಕಪ್ಪು ಕೃಷ್ಣ ವರ್ಣ ಎಂಜಿನ ವರ್ಣ ಕೃಷ್ಣ ವರ್ಣ ಕೃಷ್ಣ ದೇವೇರ್ನ ಬಣ್ಣ ಕೃಷ್ಣ ವರ್ಣ ಮಾರ ಬಕ ಕಣ್ಣನ ಬಣ್ಣ ಕಣ್ಣನ ಬಣ್ಣ ನಮ್ಮ ಅಂಚ ಅತ್ ಕಪ್ಪು ನಂಡ ಇಕ್ಕಿದಾಯ್ತದ ಕಸ್ತೂರಿ ಕಪ್ಪು ಆಲು ಕಪ್ಪದೇರೇನು ಕಲು ಕಪ್ಪೆ ಇಟಲ ಕಪ್ಪು ಕಾದರೇನು ಚೀಪೆಡೆ ಒಂಕೆ ಇಟಲ ಆಳು ಕಪ್ಪಾದರೆ ಕಾಲು ಕಪ್ಪಾದರೆ ಆಲು ಕಪ್ಪೆ ಇಟಲ ಅಕಲು ಅತ್ಯ ಆಕಳು ಕಪ್ಪಾದರೇನು ಆಲು ಕಪ್ಪೆ ಇಟಲ ಹಾಲು ಕಪ್ಪೆ ಬಿಟ್ಟಲ್ಲ ಆಲು ಕಪ್ಪೆ ಇಟಲ ಕಪ್ಪೆ ಅತ್ಯ ಕಪ್ಪೆ ಹಾಲು ಕಪ್ಪೆ ಇಟಲ ಎಂಕ ಸಾಧ್ಯ ಈ ಫಲೊಂದು ಸತ್ಯ ಅಂಚ ಅಂಚ ಉಬ್ಬಪ್ಪೆ ಪೋಪಣ ಪೂರ ನಿನ್ನ ಖುಷಿ ನಾನೊಂದು ಪೋ ಒಂದು ಅಂಚ ಕಪ್ಪು ಒಂದು ಮಂಡದ ದಾಲನ್ ಮಲ್ಪೆ ರಾಮೇ ಕಪ್ಪು ಕೃಷ್ಣೆ ಕಪ್ಪು ನಮ್ಮನ್ನು ಉಂಡು ಮಲ್ತನ ಬ್ರಹ್ಮೆನೇ ಕಪ್ಪು ಎಕ್ಕೆ ಬಣ್ಣ ಬ್ರಹ್ಮೆ ಕಪ್ಪತ್ತ ಬ್ರಹ್ಮೆ ಏರ್ ಬಣ್ಣ ನಾಟು ದೇ ಮಾತ್ಮೇಡು ವಿಷ್ಣು ನಾರಾಯಣೆ ಬ್ರಹ್ಮೆ ಮೂಜಿ ಜನ ಉಂತೊಂದಿತ್ತೀರಿ ವಿಷ್ಣು ನಾರಾಯಣೆ ಬ್ರಹ್ಮೆ ಅಪ್ಪಕ ವಿಷ್ಣು ನಾರಾಯಣೆ ಬ್ರಹ್ಮೆ ವಿಷ್ಣು ಬಂದ ಏರಿಯಾ ವಿಷ್ಣು ಬಾಡ್ನೆ ಇருந்து ಗೊತ್ತು ಜಂಕ್ ಔಷಧಿ ಮತ್ತು ನಾಯನೇ ಬರೀತೀನಿ ನಾನು ವಿಷ್ಣು ಬಂಡನೆ ನಾರಾಯಣ ಬಂಡನೆ ವಿಷ್ಣು ಅವಂಜೆ ಒಂಜತ್ತು ರಡ್ಡಿಯ ಸತ್ತಂಡು ವಿಷ್ಣು ಬ್ರಹ್ಮೆ ಮೂಜಿಯ ಸತ್ತಂಡು ಬ್ರಹ್ಮ ವಿಷ್ಣು ಮಹೇಶ್ವರ ಹತ್ತು ನಪನಾರಾಯಣ ಹಿಡಿತಿ ನಾರಾಯಣೆ ಬಂಡ ವಿಷ್ಣುವೇ ಮಾರ ಏನಂತ ಮಧ್ಯಾಹ್ನ ಒಣಸಲ ಅಂಚ ಐತೇರಿ ಐಟ್ ಉಂತೊಂದು ಪುನಗ ಒಂಜಿ ಇಂದು ಏತಕ್ಕೆ ಜನ್ನು ಮಾವ ನಿತ್ಯೆ ನಮಗೇತಾರ ಕಾರ್ಯಗಳಿಹುದು ಅರುಹು ನೀ ಮಾತೆ ಬ್ರಹ್ಮನ ಪದ ಕಪ್ಪುದ ಬ್ರಹ್ಮೆ ಕಪ್ಪುದ ಬ್ರಹ್ಮೆ ಎಂದಿಜ್ಜಿ ಕಪ್ಪುದೇ ಇರ್ತೀನಿ ಬ್ರಹ್ಮೆ ಬೊಲ್ದೆ ಬ್ರಹ್ಮೆ ಮಣ್ಪುಣೆ ಕಪ್ಪು ಹತ್ತತ್ತು ಕಪ್ಪು ಬಣ್ಣದೊಂದಿತ್ತು ನೀಲಿ ಬಣ್ಣದ ವಿಷ್ಣುಯ ಅಂತ ಅಂಡಲ ಇತ್ತಿನಂದ ಬುಕ್ಕ ದೇಬೇರ್ ನಕಲಿಟ ಕಪ್ಪುಂಡು ನಮ್ಮಡದೆ ಕಪ್ಪು ಐಕದಾಳ ಮಲ್ಪಾರ ಆಪುಜಿ ಅಂಚ ಈರೇನು ಕೆಲವು ಪನ್ಪುನು ಪನ್ನ ಆರು ಉಳ್ಳಿರುತ್ತಾ ತೋರದಾರಿ ಆರು ಸ್ವಲ್ಪ ತೋರದಾರು ಆರು ಸರಿ ಇಲ್ಲಿರಿ ಒಟ್ಟು ಗುಪ್ಪುನ ಯಾಲ್ ಮಲ್ಪುನೆ ಯಾನು ಯಾಲ್ ಮಲ್ಪೆರ ಏನಂಜಿ ತೂನಾಗ ಒಂಜಿ ಒಯ್ನಾನ್ಲ ಹಾಲ್ ಮಲ್ಪುನ ಮನುಷ್ಯ ಲೆಕ್ಕ ತೋಜಿಂಡಿ ಅಂದೆ ಬುಕ್ಕ ಎಂಕೊಂಜಿ ಬಾಯಿಗಿಂಚ ಪಾಡ್ನ ಒಂಜಿ ಚುಚ್ಚೆರೆ ಗೊತ್ತುಜಿ ಬಿರಿಯಲಿಗೆ ಅಂಚಿತ್ತನ ಒಂಜಿ ವ್ಯಕ್ತಿ ಅನ್ ಗೊತ್ತುಂಡೆ ದನಿಕ್ಲೆ ಬಾಯಿಗೆ ಬಿರಲಿಂದೆ ಬಾಯಿಗೆ ಬಾಟ್ ಬಿರಲಿ ಚುಚ್ಚೆರೆ ಗೊತ್ತು ಬಾಯಿಗೆ ಬಿರಲ್ ಬಾಟ್ ನಾನು ಬಾಯಿಗೆ ಚುಚ್ಚೆರೆ ಗೊತ್ತು ಜನ ಒಂಜಿ ಮನುಷ್ಯ ಯಾನ್ ಗೊತ್ತುಂಡೆ ಅಂಚಿತ್ತನ ಒಂಜಿ ನವಜಾತ ಶಿಶುಗು ನವಜಾತ ಶಿಶು ಹೊಸತ್ತು ಪುಟ್ಟನ ಬಾಲ್ಯದ ಲೆಕ್ಕ ಅನ್ ಗೊತ್ತುಂಡೆ ಅಂದ ಮಾರ ನವಜಾತ ಶಿಶು ಅಂಡೈತೆ ಪೆದ್ದಿ ನಾವು ಅಂಚ ಆತ ಎಲ್ಲಿಯ ಪ್ರಾಯ ಯಾನ್ ಮಲ್ಲೆಪ್ಪೆ ಎನ್ನ ಮಂಡ್ಯದ ಮುದಾಲು ಎಲ್ಲಿಯವು ಮುದಾಲೆ ಅತ್ಯ ಮಂಡ್ಯದ ಮೆದುಳು ಮುದೋಳ ಅತ್ಯ ಮುದೋಲ್ದ ನಾಯಿ ಮೆದುಳು ತುಳುಟ್ಲ ಅಂಚನೆ ಪನ್ಪುನ ಹೋಯ್ಕೆ ಐಕಿ ಮಂಡ್ಯದಕ್ಕೆ ತಿದ್ದಿದನಿಕ್ಲೆ ಎಂಕ ಅಂಚ ಒಂಜಿ ಮುಕ್ಕಳಂಜಿ ಅಪಾದ ಪಾಡ್ನ ಅಪ್ಪಗ ಎಣ್ಣೆಲೆ ಕತ್ತನ ಒಂಜಿ ಮಾನಹಾನಿ ಮಲ್ಪುನ ಬೇರೆ ಅತ್ತ ಎಣ್ಣೆಲೆ ಕತ್ತನ ಒಂಜಿ ಬದುಕದೆ ಪಾಯನತೆಗೆ ಪಣ್ ಮುಕ್ಕಳು ಅಂಚಿನ ಬರೆ ಬೇಜಾರಡೆ ಅಂದು ಸೋತಲೆ ಬೆಚ್ಚ ದಾಳ ಮಲ್ಪರ ಅಪ್ಪಜಮ್ಮ ನಿಕ್ಕೊಂಜಿ ಪಾತರ ಪಣೋಡ ಒಳ್ಳೆ ಬೇರೆ ಒಂದು ಕೈಗೀಗ ಅನ್ಯಾಯ ಮಾಡಿದವ ಅನ್ನ ತಿಂದಾನು ಸತ್ಯ ಹೇಳಿದವ ಸತ್ಯ ಹೋದಾನು ಇತ್ತೆ ಪುರ ಎಡ್ಡೆ ಮಲ್ಪರ ಪೋಯಣ ಬೇರೆ ಬರ್ಚಿ
ಹಾಲ್ ಮಲ್ಪರ ತೀರ್ನ ಈ ಪ್ರಚಾರ ಇಪ್ಪು ವಿಧಿಯ ನಾಟಕ ಅವತ್ತು ಈರೆಗೆ ಊರಿಡೀ ನಮಸ್ಕಾರ ಹಾಕೊಂಡು ಅಣ್ಣ ನಮ್ಮ ಬರಿತೆಲ್ಲದ ಈರೇನ್ ಗೆಣಪು ಜೊತೆ ಅವು ಬೇಜಾರು ಗೆಣಿಪ್ಪುಜೆ ಎಂದು ನೋಡ್ಚಿ ಗೆಣಿಪ್ಪುಜೆ ಎಂದು ನೋಡ್ಚಿ ಆಯ್ತಾವು ಯಾನ ಬುಡ್ತುನ ಎಂಚಿನ ಬಿಡ್ತನ ಯಾನ ಬುಡ್ತುನ ಆಯ್ತಾ ಬಿಡ್ತೇನೆ ಆಯ್ನ ಮಗೆ ಮುರಾಣಿ ಪನ್ಪುಣ ಪಾತೆರಗೆ ನೋಡುತ್ತಾನೆ ಈ ತುದ್ದದ ನಾರೆ ಕತ್ತಿನ ಕೂಟೊಂದುಲ್ಲೆ ಈರಿನ ಪುದಾರ್ ಬಂಡದು ಬೊಕ್ಕ ಸುಗ್ಗುನೆ ಎಂದಿರೆ ಹೇಗೆ ಮಾರೆ ಕಡ್ಪೆ ಕಡ್ಪೆಂದಿ ಬೊಕ್ಕ ಈ ತುದ್ದದ ನಾರೆ ಕತ್ತಿ ದಿನಟ್ಟು 9 ಸರ್ತಿ ಕೂಟುಬಿ ಎಂಕ್ ಇಡೀ ಮೈಕ್ ಬೊಳ್ಳುಗಲ್ಲದ ಪೊಡಿ ಪಾಡೋರ್ಚ ಕೂಟ್ನಾಗ ಮುರಾಣಿ ಬೊಳ್ಳುಗಲ್ಲದ ಪೊಡಿ ಮುಗಿತಿಂದು ಕೂಲ್ ದೆಕ್ಕುನ ಪೊಡಿ ಪಾಡ್ದು ಬೊಕ್ಕ ಎಂಕ್ ಸಾಧ್ಯ ಜಿ ಬೊಕ್ಕ ಪಕ್ಕಡೆಗ ಪನ್ಪುಣ ಊರ್ದಾಕು ಆಯ್ ಸರಿ ಇಲ್ಲ ಲಗಡಿದೆ ಪುಣಂಗಿ ಎಂಕವೇ ಅವು ಎಂಕಂದು ಆಯ್ ಗೆನ್ಪು ಜೆತ್ತ ಆಯ್ ಗೆನ್ಪುಜೆ ಅಂದ ತಾನೆ ಅಂದ್ಯಾ ಆಯ್ನೆ ಆಣಿ ಗೆನ್ಪೇನ ಆಣಿ ಗೆನ್ಪೆ ಆಯ್ ಎಂಜಿನ ಗೆನ್ಪುಣ ಏನಲ್ಲೇ ಕಂತ ಒಂಜಿ ಗೆನ್ಪೊಡ್ದಂಡ ಆಗಿ ಯೋಗ್ಯತೆ ಬೋಡು ಯೋಗ್ಯತೆ ಉಂಡ ನಟ್ಟೆಲಾಗು ತರ್ಕ್ಲೆ ಇದು ಹೋಯ್ತ ಕಟ್ಟ ಬಂದಿಟ್ಟು ಏರಿಯ ಬರ್ಪುನು ಗುಣದ ಮೂರುತಿ ಬರುವೆ ಆಡಿಗೆಗೆ ಗಣಪೆ ಕುದರಿಡಿಗೆ ಗಣಪೆ ಉಂಡು ಆಯೇ ಕಣಪೆ ಕಣಪೆತ್ಯ ಮರಳು ಗಣವೆ ಎಂಕೆ ಇಜ್ಜಿಗೆ ಉಂಡುಂಡ ಉಂದೆಂಜಿನ ಗೊತ್ತುಂಡ ಕಪ್ಪು ಕಲ್ಲು ಪುಷ್ಯರಾಗ ಪುಷ್ಯರಾಗ ಪುಷ್ಯರಾಗಚ್ಚ ಪುಷ್ಯರಾಗ ಮರಲ ಪುಷ್ಯರಾಗ ಕಪ್ಪ ಪೂಜೆ ದನಿಕುಲೆ ಅವು ಮಂಜೂಳು ಪುಷ್ಯರಾಗ ಯಾನೊಂಜಿ ಇಲ್ಲಗ ಬೈದೆ ಓ ಅನ್ನೇ ನಿಖಿಲ ಈತನೇಟ ನಿಖಿಲ್ನಾಥಿಗೆ ಬೊಡೈನ ಹಾತು ಪಾತೇರಿಯಾರು ಯಾನೊಂಜಿ ಬರೀತ ಇಲ್ಲದೆ ಬತ್ತದ ಎದುರು ಉಂತಿಯ ಪನ್ಪಿನಲ ಒಂಜಿ ಜ್ಞಾನ ಇಜ್ಜಂದೆ ಉದ್ದೇಶ ಪೂರ್ವಕನಾದ ಅದಂದ ಜಾವ ಈರಿ ಎಂಕ ನಮಸ್ಕಾರ ಮಲ್ಪುಣ ಈರೆಗೆ ಈರಿ ಎಂಕ ನಮಸ್ಕಾರ ಮಲ್ಪುಣ ತೆಲ್ಯಾರತ್ತು ಅನ್ನೆ ಮಲ್ಲ ಜನ ಈರ್ ಮಲ್ಲ ಜನ ಏತು ಮಲ್ಲ ಈರೆಗೆ ಪೂರ ಊರ್ದಾಕಲು ಪೂರ ತೋಜುಂಡು ಪಂಡದ ಗೊರಿಯರ್ ಏತು ಜನ ಏತ್ ಜನ ಒಲ್ಲೇರಿ ಓಲ್ ಪಂಡು ಪಂಡು ಗೊರಿಯರ್ ಎತ್ತ ಪಂಡದ ಗೊರಿಯರ್ ಪಂಡದ ಗುರಿಯ ಈರೆಗೆ ಬೊರ್ಚನ್ನ ಪೂರ ಏತ್ತಲ ಮಂಡೆ ಹೋಗ್ಬುಂಡು ಅಂಚದಾಲ ಇಜ್ಜಪ್ಪ ಬೊಕ್ಕಂಚೆ. ಪನ್ನಿ ಹೆಚ್ಚೆ ನಂಗೆ ದಾಣ್ಣ ಒಂಜಿ ಕೋರ್ದ ಕಟ್ಟದ ಅವಳು ಒಂಜಿ ಕಟ್ಟದ ವಿಷಯ ಒಂಜಿ ಎಲ್ಲಿಯ ಮನಸ್ತಾಪ ಆತನಿ ಈ ಉಂಡತ್ತ ಅಂಬ್ಯಾ ಎಂಜಿನ ನಿಂಬ್ಯಾನ ಪುದರೆಂಚಿನ ಕಣಪಿ ಕಣಪಿ ಕಣಪಡೆತ್ತ ಒಂದು ಗಣಪೆ ಗಣಪೆ ಗಣ್ಣು ಗಣಪಿ ಇಡೀ ಬುಧಾರ್ ಬಂಡನ ಮೇಲೆ ಗಣ್ಣು ಬೊರ್ಚು ಬೊರ್ಚು ತುಂಡು ಮಲ್ಪು ನೋಡ್ಚು ಪುದರ್ಗೆ ಎನ್ನಗನೆ ಬೋಡಿ ಪುದಾರೆ ಎನ್ನ ಅಪ್ಪ ಎಮ್ಮೆ ದೇವೇರ್ನ ಪುದಾರೆ ದೀತ್ನಿ ದಯ ಪಂಡೆ ಅನಂತ ಸಾತ್ವಿಕ ಮನಸ್ಸು ದಯ ಈ ಸಾತ್ವಿಕ ಮನಸ್ಸಿಂದ ಅತ್ಯ ಅವು ದುಂಬು ದಾಖಲು ಮತ್ತೆ ದೇವೇರನ ಬುಧಾರ ಪುದರ್ ದೀಪುಣ ದಾಯ ದೀಪುನ ದೇವೇರನ ಲೆತ್ತನ ದಿನೊಟ್ಟು 10 ಸರ್ತಿ ಮಗಲ್ ಲೆತ್ತನ ದೇವೇರನ ಲೆತ್ತನ ಪುಣ್ಯ ಅರ್ಪಣ ಬೊಕ ಇತ್ತೆ ಒಂಜಿ ಬುಧಾರ ಪ್ರಜ್ವಲಿ ಅವು ಉಂದು ತಿಗಾಲ್ದಾಟ ಸಂಕೋತ ಒಂಜಿ ಬುಧಾರ ಪುಣ್ಯೋಳು ಪಾಪನೆ ಬರುವೈಕ್ ಕೆಲ ಒಂಜೊಂಜಿ ಅಕ್ಷರ ದೂ ತೂ ಬುಧಾರ ನಿನ್ನ ಬಿತ್ತ ಕಂಡೇ ಬಿಡುವೆ ಗೊತ್ತುಂಡ ಕೆಲವು ಹಂಚಿದ ಮೇಕ್ ಮಾತಾಡು ಚಾಂಗ್ ಚೋಂಗು ಚೋಂಗು ಮೋನೆ ನಕ್ಕಿ ಇಲ್ಲಿ ಅದು ಇಂಚ ಅದು ಪುಂಡು ಬಾಡ್ನ ಬದನದೆಲಕ ಸುಂದರಿ ಪುದಾರ್ ಅಯ್ಯೋ ಅಯ್ಯೋ ಪಂಡಿ ಬುಡಿ ಹರಿನೇಕ ಕಟ್ಟತ್ತು ಬೇರೆ ಒರಿನೇಕ ಕಟ್ಟ ತುಂಬುದೇನು ಪಾತೆ ದಾಣೆ ಗಣಪ ಇಲ್ಲದಂಚಿ ಬೈದ ಕೋರ್ದ ಕಟ್ಟದ ವಿಷಯ ಪಾತ್ರ ನಾವು ಇನಿಕ್ಕಲ ಎನ್ನ ಮನಸ್ಸೆಡು ಇಪ್ಪಣ ಎನ್ನ ಮನಸ್ಸೆಡು ಗಡಿ ಮಲ್ತನ ಕ್ಲಿಯರ್ ಲಜ್ಜಿ ಮನಸ್ಸೆಗೆ ಗಡಿ ಮಲ್ತನ ಈವರಿ ಮಾತ್ರ ನಮ್ಮ 4 ಜನತ ಎದುರೊಂಜಿ ಗಲಾಟೆ ಅಂಡ ಇಲ್ಲಲ್ ಬತ್ತದ ತಪ್ಪು ನಟ್ಟು ಇವ್ರು ಗೊತ್ತಿಲ್ಲ ಅಂದ್ ಇಲ್ಲಲ್ ಬತ್ತು ಸರಿ ಬಂದು ಹೋಪೇರ್ ಅದೇ ಸರಿ ಮಲ್ತು ಇಲ್ಲಲ್ ಬತ್ತು ಸರಿ ಮಲ್ತು ಹೋಪೇರ್ ಅಂದ ಆತ 4 ಜನತ ಎದುರು ತಪ್ಪು ನಡ್ತ ಗಲಾಟೆ ಇಲ್ಲಲ್ ಬತ್ತು ಸರಿ ಮಲ್ತು ಹೋಗ್ಜಾರ ಅಪ್ಪಾಗ ಆ ಇಲ್ಲಲ್ ಏರ್ಲ ಪೂಜೆ 4 ಜನತ ಎದುರು ಪನ್ಪುನೆಂಗಿನ ತೂಯಿ ಅಲ್ಪನೆರಿಯತ್ತೋ ಮೂಲ ಬತ್ತ ಮಾಪುನ ಅಟ್ಟುನ ಬರ್ಚಿ ಅತ್ತತ್ತೆ ಬರ್ಚಿ ಬಿಡ್ತೆ ನಾ ವಿಷಯ ಬಿಡ್ತೆ ಎಂಕ ಸಾರ್ವಜನಿಕವಾದಿಯನ್ನ ಕೈಕಾರ ಬತ್ತಲ್ಲ ಆ ವಿಷಯ ರಾಜಿಜ್ಜಿ ಅತ್ತ ಆ ವಿಷಯನಿ ಅವಳು ಆನಿಯ ಬಿಡ್ತೇನೆ ಯಾನಲ್ಲ ದಾಲ ನಡತನ ವಿಷಯ ಸಾರ್ವಷ್ಟಿಕ್ರಾದ ನಡತನ ವಿಷಯ ಅವು ಅಲ್ಪನೇ ಸರಿ ಅವು ಅತ್ತ ನಿಕ್ ಮಲ್ಲ ಶಬ್ದ ಭಂಗ ಆಪುಡು ನಾನು ಎಲ್ಲಿ ಅಡಿ ಸುಧಾರಿತ ಬಿಡ ದಾಯ ಇನ್ನು ಓಡೆ ಕೊನೋದು ನಿಕ್ಲೆಂತೂ ಇತ್ತ ಬೇಗೋಡು ಪೆಟ್ಟು ತಿನ್ಪ ಎನ್ನಲ್ಲ ನಿಕ್ಕಲ ಒಟ್ಟಿಗೂ ದಾಯ
ಕಡ್ಲೆ ದೊಟ್ಟಿಗೆ ಎನ್ಮೇದ ಖರ್ಚಿಲೆಕ್ಕ ಎನ್ನೊಂಜಿ ಪರಿಸ್ಥಿತಿ ನೀ ಏರಡ ಅವಂಜಿನ ಉಂಡತೆ ಓ ಸಾರ್ವತ್ರಿಕ ಆಣಿ ಕೊಡ್ದ ಕಟ್ಟದವಳ ಆಯ್ನ ಘಟನೆ ಆಣಿದಲ್ಲ ಇರೇನ್ ಎಂಕ್ ಎದುರಿ ಸೇರ ಬಳ್ಳಿಂದ ಓರಿದ ಬಾಲ್ ಎನ್ನ ಕೈಟಿತ್ತು ಬಂಜಿಗೂ ಕುತ್ತಿ ಎಲ್ಲ ಕುತ್ತುದುವೆ ತಾಂಡ ಬಂಜಿದ ಆ ಬಂಜಿಗೆ ಓಡಿ ಮಾನದ ಪೋನೆ ತಿಗಲೇ ಗೊತ್ತು ಆ ಬಂಜಿಗೆ ಆ ಕೋರಿದ ಬಾಲು ಪೊಗ್ಗಂದು ಬಂಡದು ಬಿಡ್ತೀನಿ ಅನಾತಿ ಐನು ಬುಡ್ಕ ಆ ವಿಷಯ ಬುಡ್ಕ ಈರ್ನ ಚೋಳಿ ಚರ್ಮ ದಪ್ಪ ಮನ್ಪುನೆ ಯಾನು ಗೋಣೆ ತಂಬೆ ಯಾನು ಗೋಣೆ ಬೇರೆ ಪಂಜಿ ಅತ್ತ ಪಂಜಿಗೆ ಮಾತ್ರ ಅತ್ತ ಚೋಳಿ ದಪ್ಪ ಪುನೆ ಯಾನ್ ಅಂಚಂದು ಎನ್ನಿದಿದ್ಯಾ ಪಂಜಿಗೆ ಬಿಟ್ಟುದು ನೈ ಬಗಲು ಮಾತ್ರ ಚೋಳಿ ದಪ್ಪ ಪುನೆ ತೈಕಂಬೆ ಬಂತು ನೆರಿಯ ಗೊತ್ತುದಾರೆ ಯಾನ್ ಇಡೆ ಮುಟ್ಟ ಈರ್ ಪಂಜಿ ಅವಂದು ಬುರ ಎನ್ನಿದೆ ಜಿತ್ತ ನಿಕಲ್ ಬಂಡಿ ಒಕ್ಕಣೆ ಗೊತ್ತಾಯಿ ನಿಂಗೆ ಗೊತ್ತಲ್ಲ ನನ್ನ ಬಾಯಿ ಬಟ ಬತ್ತಿನ ಉದ್ದೇಶ ಬೇಕು ಬಗಲು ಅಯ್ಯಕ್ಕೆ ನೋಡು ಪಾತೆರ ಪಾತೆರ ಅಯ್ಯಕ್ಕೆ ನೋಡು ಪಾತೆರ ಸೊಲುಮೆನೆ ಕೇಣಿ ಅಯ್ಯಕ್ಕೆ ನೋಡು ಪಾತೆರ ಏರ್ನ ಪದ್ಯ ಒಂದು ಯಾನು ನಲಿಪು ಜೈಕಾಯ ಎನ್ನೇನು ಬರ್ತೀವ ಅಯ್ಯಕ್ಕೆ ನೋಡು ಪಾತಿರ ಸೊಲುಮೆನೆ ಕೇಳಿ ಸೊಲುಮೆನೆ ಕೇಳಿ ಸೊಲುಮೆ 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 ಮಲ್ಕುಮಾರ ಅಯ್ಯಕ್ಕೆ ನೋಡು ಪಾತಿರ ಸಾಯ ಕೊರಡು ಇಂಗೆ ಉಳಿಸಿರಿ ಭಾಗ್ಯಗು ಸಾಯ ಸಾಯ ಕೊರಡು ಇಂಗೆ ಉಳಿಸಿರಿ ಭಾಗ್ಯಗು ನ್ಯಾಯದ ನೀರಿನ ಒದಗಾದ ಭೂಮಿಗೆ ನ್ಯಾಯದ ನೀರಿನ ಒದಗಾದ ಭೂಮಿಗೆ ಸಾಯ ಕೊರಡು ಇಂಗೆ ಉಳಿಸಿರಿ ಭಾಗ್ಯಗು ನ್ಯಾಯದ ನೀರಿನ ಒದಗದ ಭೂಮಿಗೆ ನ್ಯಾಯದ ನೀರಿನ ಒದಗದ ಭೂಮಿಗೋ ಅಯ್ಯಕ್ಕೆ ನೋಡು ಪಾತೆರ ಸೊಲುಮೆನೆ ಕೇಣಿ ಅಯ್ಯಕ್ಕೆ ನೋಡು ಪಾತೆರ ಅಯ್ಯ ನೋಡು ಇಲ್ಲ ನಾನು ಪರೀಕ್ಷೆ ಅನ್ಕೊಂಡ ಇಲ್ಲಿ ಇಲ್ಲಿ ಪಾತ ಎಂಕ ಅನ್ನಾಗ ಈ ತುದ್ದದ ಈ ಆಯನ ಅಮ್ಮೇರ ಮಗೇನ ಬೊಕ ಆಯನ ಪದಕ್ಕೆ ಈ ಎಂಚಿ ಈ ಎನ್ನ ಕಟ್ಟೈತಿ ಪುಣ್ಣ ಆಯನ ಕಟ್ಟೈತಿ ನಮ್ಮ ಏರ್ನಲ್ಲ ಮಂಚ ಈ ಬಗಲಿಯ ಯಾನು ಬಗ್ಗುಲ್ನಿ ಅತ್ ಯಾನು ಪಾತೇರ್ನು ಪಾತೇರ್ನ ಎಂಕಲ್ ಕಂತ್ರ ಮಲ್ಲಾಕುಲು ಬೊಕ್ಕ ಈರು ಮಲ್ಲಾರಂದು ಎನ್ನಿದೆ ಅತ್ತ ಈರ್ ನಡೆ ಅನ್ವಯಿದೆ ಅಪಂಡ ಬಗಲು ಇದಿನ ಈರ್ ಎನ್ನಡೆ ವರ ಪೂಜಾರ
ಕಾತೊಂದಲ್ಲಿ ಕಾರ್ದ ಮೊದಲು ಬರುವೆಂದು ಮಾರ್ಲೆ ಬತ್ತಾಡು ಆಪೇದ ಮೈಟೆ ಬೋವ ಹಂಕ ನಾಡ್ದೈತೆ ಇಡೇರಿಯಾರ ಮಾರ್ಲಿ ಬುಕ್ಕ ಈ ಏನ ಎಲ್ಲೇ ಮಾಡ್ಕೊಂಡು ನಮ್ಮಲ್ಲೇ ಓಳಿ ಎಲ್ಲಿ ಒಂದು ನೆರೆಯ ಗುತ್ತುದಾರೆ ಬನೆ ಸುಮಾರು ಸಮಯದ ಬಗ್ಗೆ ಅನಿಡಿ ಬೈದಿನಿ ಇರೋಡು ಎಲ್ಲಿ ಉದ್ದೇಶ ಉಂಡು ಬೇರೆ ಇಪ್ಪಾಡು ನಮ್ಮ ನೆರೆ ಕರೆತಕ್ಕಲು ಅಂದು ಎಂಕ್ ತಾನೆ ಆತನದು ಪಂಡಿತ್ ಬಾರಿ ಮಲ್ಲ ಸಮಸ್ಯೆ ಆತನ ಬೇರೆ ಹೆಚ್ಚಿನ ಅಂಶ ಪಂಜಿದೊಲ ಇದಾಯ್ತಾನ ಬಂಜಿದುಲ ಈ ಸಮಸ್ಯೆ ಹಾಕೊಂಡು ನಾನು ವೈದ್ಯರು ನಾಡಿ ಹೋಗ್ಬೇಕು ಸಮಸ್ಯೆಗಳ ಸುಳಿಯಲ್ಲಿ ಗಣಪ ಬರಿತೇಲಿ ಬಗಲೆ ಯಾನು ಒಂಜಾತಿ ಎಂಕ್ ಬುಲೆ ಸಾಲೆ ಮಾತ ಉಂಡು ಬೇರೆ ಬುಲೆ ಸಾಲೆ ಅವು ನಿನ್ನ ಜಾಗೆ ನಿನ್ನ ಹಿರಿಯಾಕಲ್ನ ಜತ್ತಲೆಕ ಜತ್ತೋಣ ಪೆರ್ಮರಿ ಜೆತ್ತೋನ್ಲೆಕ ಜೆತ್ತೋಂಡು ಪೆರ್ಮರಿ ಜಪ್ಪು ಹೋದ ಪೆರ್ಮಾರಿಡ ಕೇಂದ್ರ ಬಾಲೆ ಈ ಎನ್ನ ಕಡೆ ಕಾಯನ ಕಡೆ ಸಂಚತ್ತು ಎಲ್ಲೇ ನಮ್ಮ ತೂಪು ನಕಲಿಗೆ ತಪ್ಪು ಸಂದೇಶ ఆయనే బరుడై ಈ ಒಂಜಿ ಪಾತೆರ ఉత్పాత పిండ ಏತ್ ವರ್ಷ ಕರಿಲ್ಲ ನೆಟ್ಟು ಅಂಚೆನೆವರಿ ಉಂಡ ತಪ್ಪು ಸಂದೇಶ ಪೆರ್ಮರಿ ಜಪ್ಪು ಮುಖ್ಯವಾಗಿ ತಪ್ಪು ಸಂದೇಶದ ಬಗ್ಗೆ ಪಾತೆರ್ನ ಒಂಜಿ ಉಮಿಳ್ದಾತು ಯೋಗ್ಯತೆ తప్పు ఆయన ಈ ಬಗಲಿಯ ಒಂತೆ ತೋಟ ಕಂಡ ಮಾತ ಉಂಡೆ ಎಂಕ್ ಇಪ್ಪಡು ಮಾರೆ ಒಂಜಿ ರಡ್ಡು ಈ ನಡೆ ಸಾವಣವನ್ 15,000 ಕಂಗದಾಯಿ ಉಂಡ್ಯಾ ಹೆಚ್ಚಿನ ಅಂಶ ಮಾರ್ಬೇ ಏತ್ಕು ಮಾರಿಯರ ಬೈತೀನಿ ಏತಮ್ಮ ನಿನ್ನ ಏತು ಎನ್ನ ಏತಂದು ಎನ್ನ ಜಾಗೆಗೆ ಯಾನು ಗಿರಾಕಿ ನಾಡಿಯರ ಪಿದೈ ಬೋವ ಇಡೆ ಬರೋಡಂದಾಲ ಇಜ್ಜಿ ನಯಂದನ ರೇ ಗಿರಾಕಿ ನಾಡೋದು ಹತ್ತಿನ ಹತ್ಯಾನು ದಕ್ಕುನೆಲ್ಲ ನಿಕ್ಕೋರೆ ಮನ್ನಗ ಊರ್ನಲ್ಲ ಎನ್ನ ಮೀಸ ಮನ್ನ ತೀಜಿನ ಅನ್ಪಣ ಜಾತಿ ಬಗಲ ಬಗಲ ಅಜಾ ಮೂಜಿ ನಾಲ್ ಕೊಳವೆ ಬಾವಿನ ಮತ್ತ ಥೋಡೆ ನೀರದಂತೆ ಸಮಸ್ಯೆ ಕೊಳಂಬೇಡಿಯರು ನಿನ್ನ ಅಮ್ಮೆ ಪುಣ್ಣ ಕೊಳಂಬೇಡಿ ಮುಜಿನಾಲ್ ಸರ್ತಿ ಕೊಳವೆ ಬಾವಿ ಕೊಳವೆ ಬಾವಿ ಕೊಳವೆ ಬಾವಿ ಎಂದ ಗೊತ್ತುಂಡ ಗೊತ್ತಿಜ್ಜಿ ಮಣ್ಣದವ್ಲ ಹಿಡಿದು ನೀರಿನ ದೆಪ್ಪುನು ಒಯ್ಟು ಓಂಟೇಡು ಒಯ್ತ ಹೊಂಟೆವು ಕಾರ್ಬಾ ಒಂಟೆ ಅಂಚ ಕೊಳವೆ ಬಾವಿ ನೀರಿಜ್ಜ ಅಂದೆ ಎನ್ನ ಕಂಡ ತೋಟ ಮತ್ತ ಕರಿಂಚಿ ಒಂದುಂಡು ಕಂಡ ತೋಟ ಕರಿಂಚಿನ ಐಕದ ಅಲ್ಪರಪ್ಪಣ ಮತ್ತೆ ನಮ್ಮ ಏತ್ ಮಲ್ತ ಕೊಳವೆ ಬಾವಿ ಓ ನಾಲ್ ಅಂತೆ ಏತಾರ್ದಂಡು ಸುಮಾರು ತಾಳೆ ಏರಂಜಿ 300-400 ಈ ಎಂಚಿನ ನೀರು ತೂಪಣ ಅಂಚತ್ತಕ್ಕೆ ಏತ್ ಏತಾಂಡಿಯ ಒಂಜೆಕ್ ತಪ್ಪು ಒಂಜೆಗಿತ್ತೆ ಸಾಧಾರಣ ಒಂಜೆ ಕಾಲ ಹಾಪುಂಡು ಒಂದ ಅಂಚ ನೀರು ಮಧ್ಯಾಹ್ನ ನಿಂಗಣ ಕತ್ತು ಒಂಜಿ ಮುಗಿನಾಗ ಒಂಜೇ ಕಾಲ ಅಂಡ ಮೂಜಿ ಮುಗಿನಾಗ 7 ಕಾಲ ಅಂದ ಅದು 7 ಕಾಲ ಆಯ್ಜಿನ ಮಲ್ಪೋರ್ ನಿಕ್ಲಿ ಈ ಫಣ ಮಾರೇ ವಿಷಯ ಪಣ್ಣೊಂದೆಲ್ಲ ಆಯ ಅಧಿಕ ಪ್ರಸಂಗ ಆಯ್ದ ಬಣ್ಣ ಚೆನ್ನಡ ಬಣ್ಣ ಈರ್ಡನೆ ಪಣ್ಪಿನಿಯಾನು ಅಂಚೆ ನೀರ್ದ ಸಮಸ್ಯೆ ಆತನು ಬೇರೆ ಅಂಕಂತ ಮತ್ತೆ ಒಂತೆ ಎನ್ನ ಕಂಡ ತೋಟೊಳಗು ಒಂತೆ ನೀರು ಕೊರುವಾರ ನೀರು ಬಿಡುವಾರ ಅಂದ್ ಒಂಜಿ ಕೇನೊಂದು ಬತ್ತೆ ನೀರು ನೀರು ಬಿಡುವಾರ ಅಂದ್ ಹಾಗೆ ನೀರು ಬಿಡೋಡಿಗೆ ಮರಳುಂಡು ಅಪ್ಪಗ ಅತ್ತೆ ಅಂಚತ್ತೆ ஏடுக்கு ஆனன பொனகனு பாடுவரோ பொனகனு பாடுவனோ ஏடுகு ஆனனு பொனகே பாடுவனோ ஏடுகு ஆனனு பொனகனு பாடுவனோ கேடுக ನುಡಿ ದಾನೆಯ ತೋಡ ನೀರಿದ ಬೊಟ್ಟು ಮಾತ್ರನು ಕೊರಯೇ ತೋಡ ನೀರಿದ ಬೊಟ್ಟು ಮಾತ್ರನು ಕೊರಯೇ போலைய முள் தட்டிடுகு எடுகு காணேன உனக்கு பாடுவன எடுத நுடிதானே
ಕೊಡುದ ನೀರಿದ ಕೊಟ್ಟನು ಮಾತ್ರನು ಕೊರೆಯ ಮೂದೊರೆಯ ಕೊರೆಯ ನೀರು ಕೊರುವಾರ ಅಂದು ನೀರು ಬಿಡೋಡು ನೀರು ಬುಡಿಯಾರ ಬಣ್ಣತ್ತು ನೀರು ಕೊರ್ಪರ ನೀರು ಕೊರ್ಪಾರಂಡ ಈರಿ ಅಂತ ಲೋಟ ಹಿಡ್ಕೊಂಡು ತೋರ್ಪಾರ ಹಾಗೆ ಅಂತೆ ಬೊಕ್ಕ ನಮ್ಮ ಏಪಲವರಿಯಾಗ ಸಪ್ಪು ಸಂದೇಶ ಕೊರ್ರೆವಲ್ಲಿ ಗೊತ್ತುಂಡೇರಿಗೆ ನೀರು ಕೊರ್ಪಣೆ ಮಣ್ಣ ನೀರು ಬುಡ್ಪುನಂಡ ದಾದ ತಪ್ಪಿಯೇ ದಂಡೆ ಮಲ್ತದು ಕರ್ತದು ನೀರು ಬುಡ್ಪುನು ಕನಿಟ್ಟು ಕನಿಮೆ ದಂಡೆ ಮಲ್ತದು ಬೊಕ್ಕ ಓವು ನೀರು ಕೊರ್ರೆ ಯಾನ್ ಎಂಕ್ ಪರಿಯರ ನೀರು ಬೂಡುಂದು ಅಂತೀನಿ ಬೊಕ್ಕ ಯಾನ್ ಎನ್ನ ತೋಟಗೂ ನೀರು ಬೂಡುಂದು ಬಣಿಯರ ಅವು ಒಂದು ನೀರು ಕೊರ್ಪುನು ಅವು ನೀರು ಬುಡ್ಪುನು ಬೊಕ್ಕ ತೋಟಗೂ ನೀರು ನೀರು ಯಾನ್ ಅಂದು ಎಂತ ಓ ನಿಕೊಂಜಿ ದುಂಬುದ ಕತೆ ಗೊತ್ತುಂಡೆ ಆಯ್ತಾ ನಿಕುಲೆ ಒಂಜಿ ಏಡುಲ ಆನೆಲ ಒಂಜಿ ಸಂಬಂಧ ಮಾಡ್ತೀನಿ ಏಡುಂಡು ಏಡುಂಡ ಏಡು ಬಂಡ ಗೊತ್ತಿದ್ದ ಏಡು ಅಜ್ಜ ಮುರಣಿದ ಅವು ನಾಯಿದಂಡಿದ್ದು ಗಲಾಟೆ ಹೇಳ್ತದೆ ಏಡಿ ಅವು ಆನೆಡಬಹುದು ಅನ್ಪುಣಗೆ ದೆನ್ನೆಂದು ಆನೆನ್ನ ನಿನ್ನ ನಮಂಜಿ ಸಂಬಂಧ ಅಲ್ಪಗಳ ಇರ್ನ ಮಗಕ್ಕೆ ಎನ್ನ ಮಗಳೇನು ಕೊರ್ ನಾವ ಅಂಚ ಇಂಬಿ ಎಂಕ ಸಂಬಂಧ ಅಲ್ಪರ ಇದು ನೀರ್ಗೆ ನೀರಿ ಪಂಡ ಈರು ಆನೆ ಯಾನ ಏಡುಂದು ಮನ್ಪಿನಿ ಒಂದು ಬಗ್ಗಜ್ಜನ ಈರ್ನ ಆನೆಲ್ನ ಏಡುಲ್ನ ಬರಿಕುದಿಲ್ಲ ಎಂಕೊಂಜಿ ಕನಿ ಮಲ್ತದ ಒಂಜಿ ನೀರು ಕೊರುವಾರ ಅದಕ್ಕೆ ಏನಾತೆ ಮಾತ್ರೆ ಕೊರೆ ಮಾತ್ರ ಕೊರೆಯಂದ್ರೆ ತೊಂದರೆ ಜಯಪೋಣ ಗದ್ದೆ ತೊಂದು ಹೇಳ್ಪಾರ್ದು ಮಾತ್ರ ಪರೆಯಂದು ಮನುಡ್ತಿ ಸೈಪಾರಿ ಮಾತ್ರೆನೆ ಕೊರೆ ಅವಿಗೆ ಮಾತ್ರೇನೆ ಕೊರೆಯಂದಂಡ ತೊಂದರೆ ಜಾಯತೆ ತೊಂದಿ ಪೋಣ ಮಾತ್ರೇನೆ ಪರೆಯಂದ ಆಟ ಆಲ್ಪುಡ್ತಿ ಇರ ಬಂತಿಗೆ ದಿನ ಕೊರ್ಮ ಮಾತ್ರ ಈ ಬಗ್ಗಡೆ ತಪ್ಪು ಸಂದೇಶ ಕೊರೊಂದುಲ್ಲ ಶ್ವಾಸ ಕಾಸ ಹೊಟ್ಟೆ ಐನಿಕ್ ಅವತ್ಯ ಯಾನು ಶ್ವಾಸಕೋಶ ಹೊಟ್ಟೆ ಶ್ವಾಸಕೋಶ ಏರ್ನ ಹೊಟ್ಟೆ ಆತನೆ ಶ್ವಾಸಕೋಶ ಹೊಟ್ಟೆ ಆತೀಜಿ ಅವೊಂಚೂರು ಬಾತನಿ ನಿಂಗೆ ನೀರು ಬೋಡ ಬಡ್ಚ ಮತ್ತೆ ಕೊರ್ಪರ ಪಗ ಈ ಮಣಿಪಂದ ನೋಡು ಎನ್ನ ಶ್ವಾಸಕೋಶದ ವಿಷಯ ಪಾತಾರೆ ಅಲ್ಲಿ ನಾನು ಎಂಜಿನ ಕೊರೆ ಬನ್ನಿ ನೀರಿನ ಮಾತ್ರೆನೆ ಕೊರೆ ತೃಣ ಮಾತ್ರ ಒಂಜಿ ಈತ್ ಒಂಜಿ ಕಡ್ಡಿದ ಒಂಜಿ ಬೊಟ್ಟ ಯಾನ ಶಾಲೆ ಪೋತೆ ಮಾರೆ ತೃಣ ಬಂಡ ಕಡ್ಡಿ ಹೆಂಗೊತ್ತು ಈ ಏರಡ ಏರೆಗ ಅರ್ಥ ಕಲ್ಪೊಂಡು ಕಡ್ಡಿದು ಮುರ್ಕದೊಂದು ಬೊಟ್ಟು ಪಡ್ನಾತಲ ನೀರು ನಿಕ್ಕತಿ ಕಾಂದು ಎಚ್ಚ ಕೇಣಬಾನ ಅಣ್ಣ ಎನ್ನ ಜೀವ ಪೋಪುಡು ಒಂಜಿ ಬೊಟ್ಟು ಬಾಯಿಗೆ ನೀರು ಬಿಡ್ಲೆ ಬಂಡ ತುಳಸಿಡ ಕೊಡಿ ಇಟ್ಲ ಬಿಡ ಖಾಲಿ ಕೋರ್ದ ಕಟ್ಟದವಳ ಆಯ್ನ ಗಲಾಟೆನ ಈ ರೀತಿ ಮಲ್ಲೆ ಮಲ್ಪು ಕೋರಿ ನಿಕ್ಕ ಕೋರಿಯಲ್ಲಿ ಎಂಕ ಕೋರ್ದ ಕಟ್ಟದ ವಿಷಯ ನಾನು ಮರ್ಯಾದೆಗೆ ಬಾಡಾದ ಬದುಕಿನೆ ಮಾಡಕು ಬಾಡಾದ ಬದುಕಿನೆ ದಾಳೆ ನೆಂಜಿದೆ ಎಂಕ ತಾಗಿ ಆಗಿರ್ಲಿ ಇದೇ ಮಲ್ಲಾರ ಉಪ್ಪು ಅಂಜ ಎಡ್ಡೆ ಮನಸ್ಸು ಬೋಡತ್ತ ಬೇರೆ ಎಂಕ ಎನ್ನ ಮನಸ್ಸು ಎಡ್ಡೆಜ್ಜಿಗೆ ಏರ್ ಬಣ್ಣೆ ಮನಸ್ಸು ಎಡ್ಡೆ ಇತ್ತು ನಾನು ಒಂಜಿ ನೀರು ಕೊರ್ಪಿನೆಕ್ಕಿದ್ದಾನೆ ಏರೆಗಾಲ ಕೊರ್ವೆ ನಿಕ್ಕೋರೆ ಏರೆಗಾಲ ಕೊರ್ವಾರ ಎಂಕು ಯಾನ ಕೌರವ ಲೆಕ್ಕಮ್ಮ ಕೌರವನ ಜೀವನದ ಒಂಜೇ ಒಂಜಿ ಕಪ್ಪು ಚುಕ್ಕೆಜ್ಜಿ ಪಾಂಡವ ದ್ವೇಷ ಮಾತ್ರ ದಾರುಣ್ಯ ಎಂಚ ಉಂಡತೆ ಎಂಜಿನ ಪದ ಗೋಸ್ಪದ ದಾರುಣಿಯ ಗೋಸ್ಪದ ಪಂಡ ಪೆತ್ತದ ಕಾರು ಕಾರು ದೀಪನಾಥ ದಾರುಣಿಯ ಕೊಡೇನು ಕೊಡೇನು ಸಾಮಾಧಿ ಕೊಡೇನು ಕೊಡೇನು ಸಾಮ ಅಪಗ ಲಡಾಯಿಡು ಕೊಡೇನು ಸಾಮಾಧಿ ಕೊಡೇನು ಬೇರೆ ತಾನೆ ನೆರಿಯ ಗೊತ್ತುದಾರೆ ಬಾ ಈ ನೀರು ಎರಿಯ ಗೊತ್ತದಾರ ಮನೋಡ್ದತ್ತದ ಬಗ ಅಣ್ಣನ ಮನೆಯರದಾನೆ ಅನ್ನೆ ದನಿಕಿಲೆ ದನಿಕಲೆ ಮನೆಯರ ಯಾನಾರ ನಾವು ಕೇಳು ಬುದ್ಧಿ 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 ಉಂಡಿ ಅಂಕ ಬುದ್ಧಿ ಇತ್ತದೆ ನೀರಿಗೆ ಒಯ್ದು ಉಳ್ಳಾಯ ಉಳ್ಳಾಯ ಉಳ್ಳಾರ ಉಳ್ಳಾಯ ಅತ್ತು ಉಳ್ಳಾಯ ಉಳ್ಳಾಯ ಅಂಚ ಬರೋ ಎಂಕ್ಲೇಕ ಬರೋ ನೀ ತೂಕೊಂಡು ತೂಕ ಯಜಮಾನ್ರೆ ಕೊಂಜ ಬಂಡ ಉಳ್ಳಾಲ್ತಿ ಅಂಜ ಬಂಡ ಉಳ್ಳಾಯ ಯಜಮಾನ್ ತುಲೆ ಬೇರೆ ಒಂಜಿ ಬೇರೆ ಅನ್ಪುಣೆ ಬೇರೆ ಅಂದೆ ಪನ್ಪಿನಿ ಬೊಕ್ಕ ಇಂಚ ಪುದರ್ಲೆತ್ತದ ಪನೋಡ ವಾರೆಗ್ ಬೇರೆ ನೆನ್ಪಿನ ಒಂಜಿ ನಮ್ಮೊಂಜಿ
ಸಮಾನ ಒಂಜಿ ಸಮಕಾಲೀನ ಸಮಾನ ಮನಸ್ಕರೆಲ್ಲ ಸಮಾನ ವಯಸ್ಕರೆಲ್ಲ ಬೇರೆ ಅಂದ್ರೆ ಪನೋಲಿ ಅಲ್ಲ ಅಪರಾಧ ಸರಸ ಸಮರ ಸಂಭಾಷಣೆ ಸಂಬಂಧ ನೆಕ್ಕ ಬಿಡು ಎಂಜಿನ ಬೋಡು ವಿವಾದ ವಿನೋದ ವಿವಾಹ ಇದಕ್ಕೆ ಮಾತ ಸಮಾನತೆ ಸಮಾನತೆ ಬೋಡು ಕುಲೆ ಈ ರೀತಿ ಎನ್ನ ಬುಳೆಸೆಲೆಕ್ ಎಡ್ಡಾರೆ ನೀರು ಕೊರಪುಜಿಂದ ಬನ್ಪಾರಿ ನಿನ್ನ ತೋಟ ಕರ್ಚಿದಿ ಎನ್ನ ಕಣ್ಣೆದುರು ಪೊತ್ತದು ಬೋಂಡಲ್ಲ ಒಂಜಿ ಬೊಟ್ಟೆ ಅಂದೆ ಈ ಗಾಳಿ ನೀರು ಸೂಮ ತಂದು ನಮ್ಮ ಮಾಲ್ತಿನ ಯಾನ ನಿನ್ನಡ ಬೋಗರ್ ದುಃಖ ಪಾತೆರ್ರೆ ಕೇನ್ನತ್ತು ಎಂಕದಾಲ ಸಾಲೆಡ್ ಕಲ್ಪಾದಿಜೆರೆ ಪಾತಾಲ್ ಪರ ಎಂಕ್ 8 ಜನ 16 ಜನ ಗುರುಕುಲ್ನಾಕಲ್ ತಿಂಗದೇರು ಅವೇ ಬೊಗ್ಗಿಜಿ ಜನ ಗುರುಕುಲ್ನಾಕಡ ಕಲ್ತದ ಬರ್ತದೆ ಬೈಯಾಡ 5 ಹಿಡ್ದು 7 ಮುಟ್ಟ ಕುಡೊಂದು ಗುರುಕುಲ್ನಲ್ಪ ಬೋದು ಕಲ್ತೊಂತೀರಿ ಕಲ್ತೊಂತೆ ಆಂದಲ ಎಂಕ್ ಬತ್ತೀಜಿ ಎಲ್ ಸರ್ತಿ ಕುಳ್ಳುದು ಅಗತ್ಯ ಪನ್ಪಣೆ ಎಂಕ್ಲೆಗ್ ಆಗತ್ತೆ ಕಲ್ಪನಾ ಬರ್ತದೆ ಎನ್ನ ನೀರುಂಡತ್ತ ಗುತ್ತುಂಡಲ್ಲ ತೊಂದರೆ ಗುತ್ತುಂಡತ್ತು ಅವು ಬಲ್ಲ ಬತ್ತದ ಬೋಂಡಲ್ಲ ಕೊರ ಕುರಿಯಿಂಡಲ್ಲ ಕೊರೆ ನೀರು ಕುರಿಯುಂಡೆ ಪುರಿಯಾಂಡಲ್ಲ ಪುರಿಯಲ್ಲ ಕೊರ ಅಂಜನ ಇರು ನೀರು ಕೊರ್ಪುಣ ಕೊರ್ಪುಜ ತೂಲಾಲ್ಪ ತೋಟ ದಂಡೆ ಮಲ್ತ ಬಿಡ್ತಾ ಮೂಜಿ ಮೂಜಿ ದಂಡೆ ಬಿಡೋದಿಲ್ಲ ಹಾಲಾಪನ ನೀರ್ಲ ನಿಕ್ಕತಿ ಕಲ್ ಕೊರ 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 ದನಿಕುಲ್ ಕೊರ್ಪುಲ ನಾನು ಕೊರಿಯರ್ ಬಿಡೆ ದನಿಕುಲ್ ಇನ ಆತ್ ಪನ್ಪೆ ಪಿರೌಡ್ ಬೊಕ್ಕ ಎನ್ನ ಬಗ್ಗೆ ದಾನೆ ಓಕೆ ಒಂಜಿ ನಟ್ಟುನಾಯ ಬತ್ತ ಕೇಂಡಲ್ಲ ದನಿಕಲೆ ಈರ್ನ ಇಲ್ಲು ಕೊರ್ಲೆ ವಣ್ಣ ಪುಡ್ಕ ಬುಡ್ದು ಅಣೆಂಗ್ ಕೊರೆ ಕೊರ್ಪುಜಿ ಇದು ಗುತ್ತುದಾರೆ ದಾನೆ ಇರು ಬರ್ಪಿನಿ ಇರು ಇಲ್ಲ ಇರ್ನ ಇಲ್ಲಗ ಬರ್ಪಿನ ಸಾದಿ ಎನ್ನ ಇಲ್ಲದ ಜಾಲ್ಡೆ ಬರೋಡಿ ದಾನೆ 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 ಇರು ನೀರು ಕೊರೆ ಇರ್ನಾಂಡ ಯಾನು ಸಾದಿಗೆ ಬೇಲಿ ಮಾಡುವೆ ಬೇಲಿ ಬೇಲಿ ಅಣ್ಣ ಹೋಯ್ತದ ಈ ಬೇಲಿ ಪಾಡ್ತುಲ ಈ ನಿನ್ನ ಅಮ್ಮಗ ಬಿಟ್ಟುದನ ಎಂದ ಬೇಲಿ ಬಾಡಿ ಈ ನಿನ್ನ ಅಮ್ಮಗ ಬಿಟ್ಟುದನ ಎಂದ ಬೊಕ್ಕ ಯಾನೇ ಈರ್ನ ಅಮ್ಮೆರೆ ಬಿಟ್ಟುನ ನಿನ್ನ ಅಪ್ಪೆ ಬೆದ್ದವನ ಅಂದ ಅಪ್ಪೇನೆ ವೆದ್ದದಿ ನಿನ್ನ ಜೀವೋಡು ಕಲ್ಜ ಉಂಡ ಕರಿಯಟೊಂಡ ನಿಂಡ ಕರಿಯಟೊಂಡ ಕರಿಯ ಸತ್ಯ ಎಂಚಿನ ಕಜಿಪುಗ ಕಲ್ಜ ಕರಿಯಟ ಕಲ್ಜ ಉಂಡ ಈ ಆನಂದ ಎಂಜೊಂದನ ನಿನ್ನ ಮೋನೆಡ ಆ ಜಾಗೆಗೆ ಕಪ್ಪು ಬರೆತನ್ನ ಮೀಸ ಬೈದನ್ನ ಈ ಬೇಲಿ ಬಾರ್ತುಲೆ ಈಲ ಸೆಟ್ರು ಬೇರ್ಲ ಸೆಟ್ರು ತೂಕ ದಾನೆ ತೂಕ ಅಪಗ ವಿಷಯ ಜಾತಿ ಎತ್ತವು ಸೆಟ್ರು ನನ್ಪನೆ ತಂಕ ತಾಕತ್ತನಕು ಸೆಟ್ರು ಅಪಗ ನೀರು ಕೊರ್ಪುಜಾರ ಬನ್ಪಿನ ಈಯರ ಕುಲ್ಲುಂಬೆ ನಿನ್ನ ಸಾದಿ ಇತ್ತಿನದಾರ ಯಾನ್ ಇಲ್ಲು ಗಟ್ಟದ ನತ್ತು ಎಂಕಲ್ನ ಬೂಡು ಇನಿ ಕೋಟದ ಬತ್ತು ಇನಿಕ್ 14 ವರ್ಷ ದುಂಬು 14 ವರ್ಷ ವೈದ್ಯ ನೆಟ್ಟತ್ತು ಗೆಜ್ಜದ ಪೂಜೆ ಅವತ್ತು ಒಂದು ಬೇತೆ ಎಂಕಲ್ನ ಏಪ ತಲ ತಲ ಅಂತರದ ಬತ್ತನ ಚಿತ್ರ 300 ವರ್ಷದ ದುಂಬು ಮಹಾನ್ ಪಾಳೆಗಾರರ ನಕಲು ಮಲಮಲ ನಾಯಕರ ನಕಲು ಕಟ್ಟದನ ಬೂಡು ರಾಜನಿದ್ದ ಅವ ಕಾಡಿನಲ್ಲಿ ಕುದುರೆಯಲ್ಲಿ ಹೋಗುವಾಗ ಈ ಒಯ್ತಾ ಖಾತೆ ಬಂದ್ಬಿಡ ಒಯ್ತಾ ಕತೆ ಬಂದ್ರೆ ಕೂಡ ನಾನು ಎಲ್ಲ ನೆರ ಫಲ ಕೂಡ ಆಣತ್ತ ಅಪಗ ಕಾಂತಾರಾವು ಅವರ್ಜಿ ಅಪಗ ಬುಡ್ಲೆ ವಿಷಯ ಯಾನೆ ಇಮಾನ್ ಅನ್ಕೊಳತ್ತದ ಎನ್ನ ಮಿತ್ತದ ಇಲ್ಲದ ಮಿತ್ತದ ಅದೆಟ್ಟು ಉಂಟಾವೆ ಅನ್ಕೊಳತ್ತು ಬೆಂದೂರದಲ್ಲಿ ಅಲ್ಪ ಹೋಗವ ಯಾನು ಜಪ್ಪುಣ ಕೋಣೆಡು ಏನ ನಿಂಕ 4 ಜನ ತುಂಬೊಂದು ಹೊತ್ತು ಜಪ್ಪಡಬೇಕು ಶವಗಾರ ದಿಪ್ಪುನ ತಗಾಡ ದಿಪ್ಪ ತೊಂಪವ ದಾನೆ ಅಲ್ಪ ಶವಗಾರ ಬಿಟ್ಟು ಕೊನೊಂದುಲ್ಲ ಈ ಅಪಗ ಆತೆಲ್ಯ ಮಲ್ಪುನಿ ಕೊರೆ ನಂಗೆ ವಾದ ವಿವಾದ ಈರ್ನ ಇಲ್ಲ ಬೇಲಿ ಬಾರ್ತುಲೆ ಈ ಅಮ್ಮ ಬಿಟ್ಟ ಬೇಲಿ ಬಾರ್ತುಲೆ ಬೇಲಿ ಬಾರ್ಜಿ ಈರು ಬುಡ್ಲೆ ವಿಷಯ ನಮ್ಮ ಎಂಚಿನ ಎತ್ತಲ್ಲ ಪಂಚಾಯತಿಗೆ ಕಟ್ಟೆ ಪಂಚಾಯತಿಗೆ ಬೇರೆ ಬೇರೆ ಬೇಡಿನ ಬೇರೆ ಬೇಡಿನ ಪಂಚಾಯತಿಗೆ ಈ ಪಕ್ಕ ಉಂಟು ಪಂಚಾಯತ್ ಕಟ್ಟೆಗೆ ಪೋ ಪಂಚಾಯತಿ ಮುಜೋರ್ ಸದನ್ನು ಮನೆ ತೆರಿಗೆ ಕಟ್ಟ ಪೋ ತುಕ ಪಂಚಾಯತಿ ಬಲ ಮಗ ಓಲಲ್ಲ ಏನಕ್ಕೆ ಆಡಿಡ್ ಬೋಣ ಎದುರು ದಿಕ್ಕೆ ಅಡಿಕ್ ಮಾಡೋದು ಪಿರೌದ ಚಕ್ರದ ಅಡಿಕ್ ಮಾಡುವ ಪಿರೌಡತಿ ಅವು ಪುಣೆ ಯಂತ್ರ ಅಪಕ ನೆಸ್ಕಾಬು ಜಾಗ್ರತ ಅಲ್ಪು ಪಂಚಾಯತಿಗೆ ಬೋಪ ಪಂಚಾಯತಿಗೆ ಏರಿ ನಮ್ಮೆ ಈಚ್ ಬಲ ಬಲ ಪಂಚಾಯತ್ ಅಂಚ್ ಬಲ ತೂಪೇಡಿ ನಾನು ದನಿಕುಲೆ ನಮ್ಮೊಂಜಿ ರೆಡ್ ಲೋಟೆ ಅಲೆ ಬರ್ದು ಬೊಕ್ಕ ಬೇತೆ ಒರಿನೆತ್ತ ಬಗ್ಗೆ ಪಾತಿರ್ ಕರಿನೇಕ ಕಟ್ಟೆತ್ತಿ ನನ್ನ ಒರಿನೇಕ ನಿಗಾಂಟಿ ಪೆಟ್ಟಿದ್ದೀನಿ ಬಲಿ ದನಿಕುಲೆ ಬತ್ತೆ ಕೋಟ
ಏನು ಬೆಚ್ಚಡುಲ್ಲ ಎನ್ನ ಅಮ್ಮೆರೆಗೆ ಅವಮಾನ ಎಂಕ್ ಈರೆ ದಾಪುಣೆಜ್ಜ ಎನ್ನ ಅಮ್ಮೆರೆ ಒಂಜಿ ಕೃಷಿಕ್ ಒಂಜಿ ತೋಟಗು ನೀರಿಗೆ ಹೋಯ್ನಿ ನಮ್ಮ ಒಂಜಿ ಕೃಷಿ ಮಂಡದಾದ ನಮ್ಮ ಒಂಜಿ ಜೋಕಲೆನ್ ತುಯಿಲೆ ಗೊತ್ತಪ್ಪ ನೀರು ಪಂಡ ಆರ್ನ ಅಮ್ಮ ಇಲ್ಲ ತಗೊಂಡ ಪ್ರಕೃತಿ ದತ್ತವಾದ ದೇವರು ಕೊರ್ಪುಣ ಐನಿ ಒಂಜಿ ನ್ಯಾಯಯುತವಾದ ಎನ್ನ ಅಮ್ಮೆರೆ ಕೇಂದ್ರ ಬೋನಾಗ ಅಮ್ಮೆರೆಗಳು ಅವಮಾನ ಮಲ್ತೆರಿಗೆ ಕೊರ್ಪುಜಿ ಮಂಡರಿಗೆ ಏಡು ಆನೆ ತಿಗಲ್ದಾಟ ನೆಣ್ಣು ಒಂಜಿ ಮುಗಿತ್ತು ಕೊರಿಯಾರು ಸಮಸ್ಯೆ ಕುಪ್ಪಿದ ನಾರ್ವರ ಎಂಕ್ ಕೊಡ್ದ ಆತನು ಅಂದ ಇಂದು ಕುಪ್ಪಿದ ನೀರು ಬೋಡ ಕುಪ್ಪಿದ ನೀರು ಎಲ್ಲಿಯ ಕುಪ್ಪಿದೆಗ್ ಪಾಡ್ಯರ ಓಡೈನಿ ಎಂಗ್ಲೆ ತೋಟ ಇರ್ನ ಅನುಭವ ಇಜ್ಜತೆ ಓ ಅಂಚ ಬಣ್ಣ ಇತ ಎಂಕ್ ವಿಷಯ ತೆರಿದ್ದು ಎನ್ನ ಬುಳ್ಳೆಸಲ ಮಾತ ಖರ್ಚೊಂದು ಅಂಚೆ ಮನ್ಪೋರ್ಚ ಯಾನೊಂಚೂರು ಬನ್ನಿ ಯಾನು ಬೆಚ್ಚಡು ಬಾತೇನೆ ದಯವಿಟ್ಟು ಎಂಕೆ ನಮ್ಮೇಲೆ ಅವಮಾನ ತಡೆತೊಂಡ್ರ ಐಕ್ ಬನ್ನಿ ಈ ಮಂಡ್ಯಾಚ ಅನ್ಪೋರ್ಚ ಅಕ್ಲೆಲ್ಲ ಬರ್ರ ಬಂತ ವಿಷಯ ಎಂಕೆ ಕಡೆ ಗೊತ್ತಾಗ್ತದೆ ಜಾಗ ಬಣ್ಣ ಕಣತೆರ ಒಣಪೆರ ಇಡೆ ಮುಟ್ಟಣಮ್ಮ ಈ ಮೇಯ್ತ ಒಂಜಿ ಮೇಯ್ತ ಪೂರ ಎನ್ನ ಅಮ್ಮೆರ್ನಾಣಿ ಒಂಜಿ ಮೇಯ್ತ ಈ ಮೇಯ್ತ ಎಂತೆತ್ತಿದ್ದೀರ ದಾಲಜ್ಜಿ ಆ ಮೇಯ್ತ ಅಂಚೆ ಯಾನು ರಡ್ಡು ಬೈತಲ್ಲ ಪುಲ್ಲ ಮಾರ ಅವಳು ತಿಲ್ಲಿಗೆ ಯಾನು ಕಿನ್ನಿ ಗಿಡ್ತಾಳೆ ಮಾತಾ ಬೈದು ದೆಟ್ಟು ಅಮ್ಮೆರೆ ರಡ್ಡೆಡ್ ಒಂಜಾವಡು ಯಾನ್ ಉಳ್ಳೆ ನಿಕುಲ್ದ ಮಂಡ್ಯಾಚ ಅನ್ಪೋರ್ಚ ರಡ್ಡೆಡ್ ಒಂಜಿ ಅವಡು ರಡ್ಡೆಟ್ ಯಾನ್ ಉಳ್ಳೆ ತೀರ್ಮಾನ ರಡ್ಡಿಯಲ್ಲಿ ಒಂಜಿ ಅಲ್ಪ ಆಡು ಮಾರ ಯಾನ್ ಮೇರೆ ಆಜವರೆ ಆಜಾವನ ಈರ್ನ ಹಿರಿಯನ ಆಜಾವನ ಈರತಿ ನೆರಿ ಕಾಜಾವೇರು ಕಾಜಾವೇರು ಅವೇ ಕಾಜವರೆ ನೀನು ಅನ್ನ ಸಂತರ್ಪಣೆ ಮಂಡ್ಯಾಚ ಅನ್ಪೋರ್ಚ ಕುಟುಂಬದಕ್ಲೆಲ್ಲ ತಂದು ಒಯ್ದ ಆಂಜೆವೆರ್ಲ ಯಾನು ಗುರುಕಾರ್ರೆ ಕುಟುಂಬದ ವಿಷಯ ಬಾತಾರೆ ಅಮ್ಮೆ ಅಮ್ಮಗೊಂಜಿ ಸಮಸ್ಯೆ ನಮಗೆ ಬೋಳಿ ಅವ ಅಗತ್ಯ ಜನ ಮಗೇನಾ ಬೇರೆ ನಿಕ್ಲಿಂತ ನೀರ್ದ ಸಮಸ್ಯೆ ಆತ ದಾದಾ ನಂಜಿ ಮನ್ಪು ಈ ಮಂಡ್ಯಾಚ ಅನ್ಪೋರ್ಚ ಯಾನ್ ಉಳ್ಳೆ ನೀರು ದಾದಾಲ ಒಂಜಿ ಮಲ್ಪುಂಡು ಕುಲ್ಲರೋಲೆ ನಿಕ್ಲ ಕುಳ್ಳರ ವ್ಯವಸ್ಥೆ ಉಂಟ್ಲಿ ಒಂಚೂರು ಪೋಯ್ನಲ್ಲಿ ಪುರ ಕುಳ್ಳ್ಯಾರ ಕುಟುಂಬದ ದೈವದಿಲ್ಲಡೆ ಉಪನತ್ತು ಕುಟುಂಬದ ದೈವದಲ್ಲಿ ಬೋಡೆ ಗೋಪುರ ಆಚರಣಾಗ ಜಾಗೃತ ಆಂಡ್ ಮಣಿಪೋರ್ತಿ ಆಂಡ್ ನಿಕ್ಲು ಮೂತ ಪಾತ ಪಾತ ಯಾನೆಂಜಿ ನಿಕ್ಕಿ ತೀರ್ಮಾನ ಅವ್ರೆ ಯಾಕೆ ಮರ್ಯಾದಿಕ್ಕೆ ಬೈ ದಕ್ಕೋಚಿ ಎಂಚಿನ ಮಾರ ಯಾನಂಚೂರು ಪಿಸಿರಿ ದಕ್ಕೆ ನಿಕ್ಲ ಐನ್ ಬುಡ ದಕ್ಕ ನೆಂಚ ಏಸಿಗೆ ದೇ ಬೇರೆ ಎಂಕಲ ಆನ ಅಮ್ಮಗಲ ಪಾತರ ಆತೈಪುಣ ಅಮ್ಮೆ ಪಾತರ ಮಗೆ ಕುರೆಪುಣ ಓಡ್ಚಿ ಪ್ರಾಯದಾಗಲ ಇತಿ ಮಿತಿ ಬಾತರು ಎಂಕ್ ಎನ್ನ ಅಮ್ಮೆನೆ ದೇವೇರು ಅಮ್ಮ ನಾಯಿ ಕುರೆಪುಣ ಓಡ್ಚಿ ಮಲ್ಲ ನಾಯಿ ಕುರೆಪುಣ ಮಲ್ಲ ನಾಯಿ ಮಗೇನ ಏರ್ನ ಮಗೇನ ಅರೆ ಜೋಕ್ಲುಂಡೆ ಮದ್ನಾತನ ಜನಕ್ಕೂ ಓಟೆ ಜೋಕುಲ ಅಪ್ಪಣೆ ಊರ್ದು ಒಂಜಿ ಚೂರು ದೈವ ದೇವರು ಒಂಜಿ ಭೂಮಿ ಐಕಪುರ ಸರಿಯಾದ ನಡಪುಡು ನೀರು ಬಂಡ ನಾಗಿ ಆ ನೀರಿಗೆ ವಂಚನೆ ಅಲ್ಪೆರ ಐನ ನಮ್ಮ ಏರಿಯಾಗಳ ಕೊರೋ ಅಂಚಾದ ಪುನಗ ನಾಗನ ಒಂತೆ ಎಂಕಲ್ ಅಂಚಿ ಪರಪ್ಪಲ್ಲಿ ಬೇರೆ ಅಣ್ಣ ದಾದಾ ಅನ್ಬಿಟ್ಟೆ ಒಂಚೂರು ನೀರು ಬೋಡಿ ಎತ್ತರಿಗೆ ಒಂಜಿ ಚೂರು ಅಂಚಿನ ಎನ್ನ ಬೆಂದ್ರೆ ಬರಡಿಯಾ ಐಟು ಬೆಚ್ಚ ಬರ್ಪುಣು ಚೌಲಿ ಬರ್ಪುಣು ಕೂಡ ಅರೆ ಬೆಚ್ಚ ಬರ್ಪುಣು ಹೋಗೋಡು ಐತಾರ್ನ ಪುಣಮಿ ಪಾಡು ಓ ಮಣಿಪೋರ್ತಿ ಮುಖ ಪುನತ್ತ ಸುತ್ತಿದೆ ಪುನತ್ತ ದಿನೇಶ ಜಯಂತಿ ನಕ್ಕೂರು ಜಿಲ್ಲೆದಾರ್ ಪರ ಅಲ್ಲಿ ಒಂಜಿ ದಣಿನಲ್ಪ ಬೇಲೆ ದಯಾದ ಬತ್ತರ್ಪಿಗೆ ಒಂಜಿ ಅಮ್ಮನ ನುಪ್ಪು ತಿಂತೆ ಗಣಪರೆ ಯಾನ್ ಉಳ್ಳೆ ನಿಕುಲ್ ದಾಲ ನೀರು ಉಳ್ಳಾರಂದೆ ಬೈದು ಈರು ತೀರ್ಮಾನ ಮಾಡ್ಬಿಡಿ ಎಂಕಲ್ ಎಂಕಲ್ ತೀರ್ಮಾನ ಮಾಡ್ಕೊಂಬ ಬೇರೆ ಗುತ್ತುನಾರೆ ನೆರಿಯರೆ ಎಂಚಿನ ನೀರು ನೆರಿಯದಾರೆ ಏರೆಗೆ ನೆರ್ಪುಣಿ ಅಂಚತ್ತು ಈರು ಒಂಚೂರು ನೀರು ಒಂಜಿ ಬಾಲ್ ಒಂಜಿ ನೆಟ್ ಯಾವ ಇರಕೋನೇರೆ ಎಂಕ ಸುಗುಣ ಕಾಜವೆಂದು ಎನ್ನ ಅಮ್ಮೆ ಪುದರ್ ದೀತಂಡು ಸುಖನಾಜವೇರು ಸುಖನಾಜವನ ಎತ್ತು ಸುಗುಣ ಕಾಜವೇರಿ ಸುಕೋಣ ಆಜವೆಂತೆ ಸುಗುಣ ಕಾಜ ಓ ಇಜ್ಜ ಐನೇ ತೀತೇರು ಪಾಪ ಹಿರಿಯಾರು ಎಡ್ಡೆನ ದೇವರ್ಲ ಅವು ದಾದಾತ್ರ ಕೆಲವು ಈ ಮಾತೆಡ್ಲ ಒಂಜಿ ಇಸತ್ತ ಒಂಜಿ ಇಪ್ಪುಡಿ ಅಂಚಾತನೆ ಈ ವಾದ ವಿವಾದಗಳನ್ನು ಪರಿಶೀಲಿಸಿ ಐನಾತ್ ಸಹಜವಾದ ಸೌಮ್ಯವಾದ ನ್ಯಾಯ ಕೊರ ನ್ಯಾಯ ಕೊರ ಕಲ್ಕೇರ್ನ ಈ ಪೀಠ ಅಂತೂ ಅವಡೆ
ಈ ವಾದ ವಿವಾದಗಳನ್ನು ಪರಿಶೀಲಿಸಿದ ನಂತರ ಇವರು ಸುಗುಣಗಾಜ ಅವರು ಸ್ವಲ್ಪ ನೀರು ಕೊಡಿ ಇವರೇ ಚೂರು ಕೊಡಿ ಈರ್ನ ಅಮ್ಮಲ್ ತಗೋರ್ಪುನ್ನ ಈರನ್ನ ಅಮ್ಮೆರ್ನ ಸುದ್ದಿ ಎನ್ನ ಜಾಗ ಇಡಿಪ್ಪುನ ನೀರ್ ಯಾನು ಎಂಕ ಬೋಡಾಯಿನಕ್ಲೆ ಕೊರುವೆ ಐನಿಕೆ ಅದು ಉಂಡು ತೋಟದ ಐನಿಕೆ ಅದು ಉಂಡು ಐನಿಕೆ ಎಂಜಿನನಿಕೆ ತೋಟೋಡು ಐನಿಗೆ ಎದ್ದು ಇತ್ತು ನಾಯ್ಕ ರಡ್ಡು ಜನ ಬೋದಲು ಆಗಿ ಯಾಕೆ ನೀರು ಕೊರಲೆ ನಿಕ್ಲೆ ನೀರು ಬೋಡೆನ ಬೊಕ ನೀರು ಜಂದ ನೀರು ಜಂದ ದೊಂಡೆಗಾರನ್ ಚುಂಡು ಅವನು ಒಂಚೂರು ಕೊಡ್ಲೆ ಬೇರೆ ಒಂಚೂರು ಕೊಡ್ಲಿ ಓ ಗುರಿಕಾರ್ರೆ ಎಂಕ್ಲು ನೀರಿಗೆ ಎಣ್ಣೆ ಕೃಷಿಕ್ ಎಂಗ್ಲೆ ಪರಿಹಾರ ತಕ್ಕ ಉಂಡು ಅಂದ ಇತ್ತ ದಾನ್ ಬೇರೆ ಕೊಡ್ಲಿ ಕೊಡ್ಲಿ ಎಂಜಿನ ನೀರು ಏರ್ ನಮ್ಮನ ತರಮಿತ್ತು ಮೊದಲು ತರಮಿತ್ತು ಮೊದಲು ಮರದು ಮಾದರಿ ಹರಿದು ನಡಪುಳ ಜನ್ಮದರ ಕೊಲಿಯ ಮರ್ಯಾದೆ ನೀರು ಎಂಕಿನತ್ರ ರಾಜಿರ್ದೆ ಮರ್ಯಾದೆ ಗೊರ್ರ ಕಲ್ಪು ಕೊಡ್ಲೆ ಬೇರೆ ಮರ್ಯಾದೆ ಗೊರ್ರ ಕಲ್ಪು ಬೇರೆ ಗೊತ್ತಿನಾರೆ ನೀರು ನಿನ್ನ ಪಂಚಾಯತ್ ಕಟ್ಟೆಡ್ ಕುಲ್ಲಾದನ ಎಂಕಲ್ನ ಗೊತ್ತದ ಇಲ್ಲದ ಗೊತ್ತಾನತ ಈರ್ ಉಂತನ ಜಾಗನ ಸಮೇತ ಇಂಚ ರಾವಣ ಇರೆಲ್ಲ ಒಟ್ಟುಗು ತೆಪ್ಪನಾತ ದುಡ್ಡು ದನಿಕೊಂಡು ಮರ್ಯಾದೆ ಮರ್ಯಾದೆ ಹೊರ್ತ ನೋಡ್ಮೆ ಅಕ್ಲೆಗ್ ಬೋಡಿತ್ತಿಲೇಕ ನ್ಯಾಯ ಅಂತೆತ್ತು ನ್ಯಾಯದ ಫಲವನ್ನು ಪಾತ್ಯಾನೆ ಮಾರೆ ಎನ್ನ ಇದೆಂತ ಸೌಂಡ್ ಆರ್ದಾಳಿಗಲ್ಲಿ ಇರು ನ್ಯಾಯ ಕೊರಪಿನಾರ ಹಾಸ್ಯ ಮಲ್ಪೆರೆ ಬಲ್ಲಿ ಇರು ಗಂಭೀರ ತೆರಬೋದು ಇಂಚ ಪುರ ಶೈಲಿ ಯಜಮಾನ್ರೆ ಒಂದು ದಾದ ಗೊತ್ತಿಲ್ಲ ಒಂಚೂರು ಪನಿಯ ಪಪ್ಪಡ ಪನ್ ಮಾರೆ ಪಪ್ಪಾಯರ್ನೇ ಅವಿರ್ ನಾವು ಜನ್ನತ್ತು ಮಾರೆ ಎನ್ನ ದನಿಕುಳು ಒಂಚೂರು ಕೊಡ್ಲಿ ಎಂಜಿನ ನೀರು ಕೊಡ್ಲಿ ಯಾನ ನೀರು ಕೊರ್ತುವೆ ಕೊರ್ತುವೆ ಇರಾಗ ತೀರ್ಮಾನ ಕೊರ್ರ ಅಪ್ಪಜ ಆಪನ ಬರಿ ಕುಂತಲೆ ಯಾನ್ ಕೊಳ್ಳುದು ಯಾನ್ ತೀರ್ಮಾನ ಕೊರ್ರ ಆಯ್ದಾನೆ ಎಟ್ಟಿರಟ್ಲೆಕ ರಟ್ಟುಂದಾನೆ ಇದೆಲ್ಲ ಅಯ್ ಪೋಪೆನ ಏರೇರು ಓಳೋಲು ಕುಳ್ಳೋಡು ಅವಲೇ ಕುಳ್ಳೋಡು ತೆಂಡೆಲ ಅಲಂಕಾರ ಬಲ್ಲಮ್ಮ ನೆನಪುದಿಲ್ಲ ದನಿ ನಾಲೆಗ್ಗ ನ್ಯಾಯಾಧೀಶರು ಪಂಡ ನ್ಯಾಯ ಕೊರ್ಪಿನಾರ್ದ ಲೆಕ್ಕ ಆರ್ನ ಮಿತ್ತು ನಿಕಲ ಹಲ್ಲೆ ಮಲ್ಪೋರ್ದಂಡ ಎಲ್ಲೆ ದಾನಿ ದಾನೆ ಒಂದು ಪಣದ ಆಲೋಚನೆ ಪಂಚಾಯತ್ ಕಟ್ಟೆಡು ಕುಳ್ಳುನಾರು ನ್ಯಾಯ ಕೊರ್ಪಿನಾರು ನ್ಯಾಯಾಧೀಶರು ಯಾವಡು ಬೆನಕೆ ಎತ್ತು ಗಣಪಿ ಸೋತನೆ ಕತ್ತಿ ಪತಾರೋಡ ನ್ಯಾಯಾಧೀಶ ఆయన అమ్మే ఆవిడు ఎనడ పన ఉండు ఆయన క్రయగు తెప్పే ಕ್ರಯಗು ಗೊತ್ತುಂಡಾ ಪಣ ಉಂಡು ಪಂಡದು ನ್ಯಾಯನು ಮಾತ ಕ್ರಯಗು ಈ ಪಾತೆರು ಗೊತ್ತಾಡ ನಿನ್ನ ಅಮ್ಮಡ ಬಾತೆರ ನಿನ್ನಡ ಬಾತೆರ ಬಣ್ಣಂಗ ಇಂದ ಅಟ್ಟೋಡು ಬಾಡ್ಲಕ್ಕ ಆತದೆ ತಾರ ಇಂದ ಪಿರೇರ್ಲ ಅಪ್ಪಜಿ ಬೊಂಡ ಅಂತ ಕೆತ್ತಿರಲ್ಲ ಬಾರಿ ಉಂಡು ಸರಿ ಇತ್ತು ಇಡೀ ಹಾಳು ಮಾಡ್ಬಿಡ ನೀರ್ ದೆತ್ತಲ್ಲ ಆರೆಗ್ಲ ಮರ್ಯಾದೆ ಕೋರಂದೆ ನೀರು ಕೊರ್ಪೂಜಿಂದು ಬಂಡಾರ ಯಾನಿ ಏರೆಗ್ಲ ಮರ್ಯಾದೆ ಕೊರ್ಪೂಜಿ ಎನ್ನ ಪುಟ್ಟಾಯಿನ ಅಮ್ಮಗ್ಲ ಮರ್ಯಾದೆ ಈರು ಒಂಜಿ ನೆನೆಪುದಿ ಈರು ಬರ್ಪಿನ ಸಾದಿಯನ್ನ ಇಲ್ಲದ ಜಾಲ್ದೆ ಇತ್ತೆ ನೈಕ್ ಬೇಲಿ ಬಾಡ್ಲಿ ಬಾಕಿದ ಆಪಣೆ ತುಪೆ ಈ ಬೇಲಿ ಬಾಡಿ ಕೈ ಕರ್ಪೆ ತಕ್ವ ಬಲ ಮೈ ಬಲ ದಕ್ಕರ ಬಲ ಕೈ ಕರ್ಪೆ ನಿನ್ನ ಕರ್ಪ್ಯ ನಿಖಲ್ ನಮ್ದು ಕರೆಕ್ಟ್ ಎನ್ನ ಕೈ ಕಟ್ಟ
ದುಂಬು ಬತ್ತಾರ ನಿಖಲ್ಲ ಕಾರ್ ಗಡಪೆ ಅನ್ನರೆ ನಿಖಲ್ ಒಂಜಿ ನಿಕಾಂತ ಪಲ್ಲೆ ನಿಖಲ್ ನಾನು ಏನನ್ನ ಕೆರಿಯರ್ ಅಂದೆ ಮುಲ್ ಬೈದಿ ನೀನಾಡ ಕೊಕ್ಕೆದೆನ್ ತರ್ಪುಡದ ನಿನ್ನ ಬೇಲಿನ ಪೊರ್ಕಂಡ ನಿನ್ನ ಇಲ್ಲೆಲ್ಲ ಲಕ್ಕವೆ ಪೊರ್ಕಂಡೆ ಪೊರಿಪುನ ಬತ್ತನ ಬಣ್ಣಗತ್ತ ಮಣ್ಣು ಕೋಕ್ಲನ್ಲೆ ತಾರ್ಪೆ ಕೋಕ್ಲೆ ಎಂಗ್ಲಿ ಉಳ್ಳತ್ತ ಅಪ್ಪಗ ಎಂಗ್ಲಿ ಜೀವೋಡು ಉಳ್ಳತ್ತ ಅಪ್ಪಗ ಒಂಜಿ ಕೈ ತೂಪಿ ಜೀವೋಡು ಇಂಚೆನಂಡ ಈ ಹೆಚ್ಚ ಸಮಯ ಪೂಜಮ್ಮ ಪೂಜ ನಿನ್ನ ವಂಶಲ ಪಣ ಉಂಡು ತತ್ತುದೆ ತೊನುವೆ ತತ್ತುದೆ ತೊನುವೆ ಪತ್ತು ಜೋಕ್ಲೆ ಅಂಗನವಾಡಿದೆ ತೊನ್ನ ಇರ್ದು ನಿನ್ನ ಲೆಕ್ಕಂತ್ರ ಚಲ್ಪಟ್ಟ ಹಿಂಗೆ ಬಾಲೆ ಓಪನ್ ಇದ್ದೆ ಬಂಜಿ ಪುಡವನ ಬಂಜಿ ಬಲ್ಲಿ ಮೇರೆ ನಿನ್ನ ಅಮ್ಮ ನಿನ್ನ ಮಗಟ್ಟ ಬಣ್ಣ ಒಂಜಿ ಕದಂ ಜನಕ್ಕೂ ಮಾರೆ ಗಾಡಿ ಬೋಣ ತಿಕ್ಕೆಂಡ ವಿರೋಧ ಚಕ್ರದ ಅಡಿಕ್ಬಾರ್ದು ಅಡಿಕ್ ಬಾಡ್ರ ಓಲ್ ತಿಕ್ಕೊಂಡಿಯ ಕಾಕಾಜಿದ ಮಿತ್ತೆ ಹೋಗಿ ಏನನ್ನು ಪಾಡೋಣ ನಿಗನ ಬೇಗಡು ಬೂರುವರು ಇದೀ ಆತನ ಬಾರಿ ಎದ್ದಿ ಒಟ್ಟು ಗುಲ್ಲೆ ತಾಯಿ ಒಂಜಿ ಪಂಚಾಯತಿಗೆ ಪಂಚಾಯತಿಗೆ ಈರಿ ಮೂಲ ಆಯ್ನ ಘಟನೆಗೆ ಇರ್ದಲ್ಲ ಬೇಜಾರು ಮಲ್ತು ಬೇಜಾರ ತಾಜನ ಒಂಜಿ ಚೂರು ಮರ್ಯಾದೆ ಕೊರ್ಪುಜಿ ಮಾರ ಪಣ ಉಂಡ ಮರ್ಯಾದೆ ಕೊರಡುಂದ ಸಂಸ್ಕಾರ ಬೋಡ್ಚೆ ಅಂಚಿನ ಸಂಸ್ಕಾರನೇ ಇಜ್ಜಂದಿನ ನಮ್ಮ ವ್ಯವಹಾರ ಮಲ್ತತ್ತ ನಂಕ ನಾಲ್ ಜನ ಅಂದಪ್ಪ ಪೂರ ಪಾತೆದ್ದು ಪೊರ್ತುದು ಇಪ್ಪಣ ವಿಷಯ ಬೊಕ್ಕ ಅಕಲಿ ದಾದ ಪಾತೆ ಇರ್ಪೇರಿ ಎಂಚಿನ ಪಾತೆ ಇರ್ಪೇರಿ ದಾದ ಅವು ದುಡ್ಡು ಅಂಕಾರ ದುಡ್ಡು ಏನನೆ ಏನನ ಒಂಜಿ ಎಲ್ಲಿ ಅಂತಿನ ಅತಿ ಹಿರೇನ್ ಮಲ್ಪೊಡಿ ನಿಕ್ಲೇನು ಬುಡಿ ಏನನ ಎಂಕ್ಲೇನು ಬುದ್ಧಿ ಅಂಚತ್ತು ವಿಷಯಗ ಬನ್ನಿ ತುಲೆ ಯಾರೇ ನೀರು ಕೊರ್ಜೇರು ಪಣದು ಎಂಕ್ಲೆ ದಾಲ ಬೇಜಾರು ದಾಲಜ್ಜಿ ಎಂಕ್ಲು ವರುಣಾಸ್ತ್ರ ಪ್ರಯೋಗ ಮಲ್ತದು ಬರ್ಸ ಬರ್ಪವ ವರುಣಾಸ್ತ್ರ ಪ್ರಯೋಗ ಮಲ್ತು ಬರ್ಸ ಬರ್ಪವ ಆತು ಉಂಡು ನಮಡ ಬತ್ತಲಿಕೆ ಹಿರೇದ ಅಕಲ್ಟ ಪಾತ್ರೆ ಜೂರು ಮಾನಸಿಕ ಮಾನಸಿಕ ಅಂಚಿನಕಲ್ ಅಂಚನೆ ಬಾತೆರ ಹೊಡತ್ತ ನಿಂಚ ಬಾತೆರ ನಾ ಅಕಲ್ ಮರ್ಲೆ ನೀರು ಮರ್ಲೆ ಅಲ್ಲತ್ತೆ ನಮ್ಮ ತುಳುನಾಡು ಸತ್ಯ ಧರ್ಮಡು ನಡತನಾಗ ಮೂಳು ದಾಲ ಅನ್ಯಾಯ ಪೂಜಿ ಪಂಡದು ಎಂಕ್ಲಿಗೆ ತೆರಿದಿನಕಲ್ ಬಂತಿನ ವಿಚಾರ ದಾದಾಪುಣ ದುಂಬುಂದು ಬಕ್ಕದು ನಾನು ಮಾರ್ಗ ಹೊಡ್ಬಿಚ್ಚಿ ಬೇಲಿ ಪಾಡ್ನ ಪಾಡ್ನ ಮತ್ತೆ ಅಕಲೊಂಜಿ ಅಕಲ್ ಸೈಯಡ ಕರಿದು ದಿನ ಗೆಲುವಾರಗ ಆಯಗಾಡಿ ಧರ್ಮ ಸಂಕಟ ದೇವರವ್ರಿಗೆ ಉಳ್ಳೇರು ಬಂದ್ಬಿಡೊಂಜಿ ಸತ್ಯ ಗೊತ್ತಾಗ ಬಂದ ಜನ ದೇವರೇ ಅವಳು ಕತೆ ಗೊತ್ತುಂಡ ಸುಗುಣನ ಇಲ್ಲಲ್ಲ ಬಾರಿ ಜನ ಸೇರೊಂದು ಅಲ್ಲ ಉಳ್ಳಲ್ಲ ಏನಲ್ಲ ಸುಗುಣತ್ತ ಸ್ವಲ್ಪ ಸುಗುಣ ನಮ್ಮ ಆಪೆದ ನಾಲ್ ಇಲ್ಲದ ಆಪೆದ ಮೈಟ್ ಒಂಜಿ ಇಲ್ಲು ಉಂಡು ಸುಗುಣನ ಇರು ಒಲ್ತ ಸುಗುಣ ಮಾಡಾವ್ದು ಆಲಿಯ ಮಾಡಾವ್ದು ಹತ್ತು ನಮ್ಮ ನೆರಗರತ ಆ ಸುಗುಣತ್ತಿ ಓಕೆ ರೀ ಈ ತಿಗಲ್ದಾಟ ಭಯಂಕರ ಕಾಸುಂಡು ಪಣ ಉಂಟು ಅಂಬೇ ನಮ್ಮ ನೆರೆಯ ಗೊತ್ತದೆ ಸುಗುಣೆ ಬಾರಿ ಜನ ಸೇರಿದ್ರು ಅವಳು ದನೆ ಅಲ್ಲೊಂಜಿ ಮಗಕ್ಕೆ ನೀವು ಮದುವೆ ಮಿನಿ ಮಲ್ತೇನೆ ಈ ಅಂಚತ್ತು ಮಗ ಜನ ಸೇರಿದ ನೀವು ಕೊಂಜಿ ಗಂಟು ಹೊತ್ತು ಈ ಗ್ಯಾಸ್ ಉದ್ದಿ ನಮಗೆ ಎಂತ ಜ ಊರಿಡಿಕ ಪನಂದುಲ್ಲೇರು ಆ ಜನಕ್ಕೂ ಪೋಪುನಂದ ಜಿಡ್ಡಿಗೆ ಊರು ಬಿಡುದ ಊರು ಉಡ್ದತ್ತಿ ಮಗ ಮಿತ್ತಿಗೆ ಒಂದು ಗ್ಯಾಸ್ ಇಜ್ಜಿ 80 ಜಿ ಗ್ಯಾಸ್ ಇದೆಯಾ ಗ್ಯಾಸ್ ಉದ್ದಿ ಗ್ಯಾಸ್ ಇದೆಯಾ 80 ಜಿ ಯಾನತ್ತು 20 ಜಿ ಅಂದ ಯಾನ ಜನ ನಿಜವಾದ ಯಾನೇ ಕಡ್ಪೊಂಡು ನಿನ್ನೆ ಒಳ ಬಡ್ಚಿ ಬಡ್ಚಿ ನಾನು ಉಸಾರಿ ಜನ ಆಗ್ಬೋದು ಕಡಿಪೇರ ಬಡ್ಚಿ ಬೇಗಡು ಹೋಗ್ಬಿಡು ಎಂಚಲಾಂಡ್ ಆಯೆ ಸಂಸ್ಕಾರ ಜನ ನಮ್ಮ ಅಂಚ ಮತ ವ್ಯವಹಾರ ಮಲ್ತೆ ನಂಕದಲ್ಲ ಎಡ ಭಗೇಂದ್ರದಲ್ಲ ಇಜ್ಜಿ ದೈವ ದೇವೇರು ಈ ಭೂಮಿ ಮೆಚ್ಚುಲೆ ಕಣಮ ಬದುಕೋಡು ಅವು ಏಪ ಇನ್ನು ತತ್ತದು ಒಪ್ಪಿ ಆಯಗ ಮಣ್ಣಿ ಮರ್ಯಾದ ನೀರು ಕೊರ್ಜೆ ಪಂಡದು ನಮ್ಮ ಆಯನ ಬಗ್ಗೆ ಬೇಜಾರು ನಂಕೊಂಜಿ ಮನುಷ್ಯತ್ವ ಉಂಡತ್ತ ಮನುಷ್ಯತ್ವ ಸಾವೇಡ ಎಂಚಲ ಹೊಡೆದ ಬಾಲ ಈ ಗಡಿಬಿಡಿ ಮಲ್ಪೋಡ್ತಿ ಏಪೋಲ ಅಮಸರ ಮಲ್ತನು ನನ್ನ ಅಪಘಾತಕ್ಕೂ ಕಾರಣ ಅಪಘಾತ ತಾನಿತ ಒಲ್ಲ ಪಂಡಿತರ ನಾಡಿ ಕೊಣ ಹೊಡ್ದೊಂಡಲ್ಲ ಆ ಗುಡ್ಡೆಡ್ದ ಆಪೆದ ಬಯಲು ಮುಟ್ಟ ತುಂಬೊಂದೇ ಓಡತಿ ಅಂದ್ ಬೇಲಿ ಹೊಡೆದ ಜನ ಬೇಲಿ ಗಾಡಿ ಒಂಜಿಲವ್ರ ನೋಡೆ ನಮ್ಮ ಸೈಯೋಡು ದಾನೆ ಆತನೊಂದು ಒಂಜಿ ತೂದು ಬರ್ಕ ಆಯನ ಇಲ್ಲಡೆ ಪೋದು ಎಂಚ ಉಳ್ಳೆ ನಂಗ ಮನುಷ್ಯತ್ವ ಉಂಡತ್ತ ಮಾರೆ ಆಯ ಗೌ ಮತ ಸಂಸ್ಕಾರ ಇಜ್ಜಂದೆ ಎಂಚ ಮತ ವ್ಯವಹಾರ ಮಲ್ತಂದೆ ಆಯ ಮಲ್ತಿಲಕ ನಮ್ಮ ಮಲ್ತನ ನಂಕಲ ಆಗ್ಲ ವ್ಯತ್ಯಾಸದ ದಾನವನ ಹೋಗ್ಬಿಡ್ಲ ಅವರ ಪೋದು ತೂದು ಬರ್ಕ
ಎಜ್ಜಲ ಆಡ್ಬಿಡು ಬೆರಿಯ ಬತ್ತಿನ ಸೀಕ ಸಾಕಡ ಒರಿ ಪುಯಲ್ಚನ ಪಲ್ದಿಡು ದೇವರೇ ಲೆತ್ತಡೇರಿಲ ಬರುವೆರಿಲ್ ಕಿಣಿ ಲೆತ್ತಡೇರಿಲ ಬರುವೆರಿಲ್ ಕಿಣಿ ಬದುಕು ಕಾಣಾಡೆ ಅಡೆ ಮುಟ್ಟಕ್ಕೆ ಏನು ನೋಡುದಾಂಡ ದಾದ ಸಮಸ್ಯೆ ಅಂತ ಬಲ್ಲೆ ಗಾಲಿ ಮಾಡಿ ತಿಗಲೆದಲ್ಲ ಕೈ ಪಾಡು ಏರ ಪುಂಟ್ಲೆ ಕಾವುಂದು ಏರ್ಲ ಇಜ್ಜೆ ಇಜ್ಜಿ ಯಾನ್ ಬಾದು ಕುಜಿ ಅಯ್ಯೋ ಎಗ್ಗ ಉಲಾಯಿ ಬೋದಂತ ನೀರು ಬರ್ತದಲ್ಲ ವಾಹನ ಬರಿಯರೆ ಓಟೆ ವಾಹನ ಬರ್ಬಿಡಿ ನಮ್ಮಲ್ಲಿ ಬೇಲಿ ಬರ್ತಿಲ್ಲ ಮಾರ್ಗು ಬೇಲಿನ ಹೋಯ್ತು ದಕ್ಕು ಮಾರೆ ಎಂಚಿನಕ್ಕೆ ಬೇಲಿ ಎಂಚಿನಕ್ಕೆ ದೇವೇರು ಸೃಷ್ಟಿ ಮಾಡ್ತಾನ ಮಣ್ಣೊಂದು ಬೇಲಿ ಪಡ್ದವ एक साकड़ा ಕರೆದವಾಳ್ವಿಲ್ ನೆನೆದಿ ಪರ್ತುಡು ಆಯಲೊಲ್ಲೆ ಬಿಯಲೊಲ್ಲೆ ಹುಷಾರಿಜ್ಜನ್ನಪ್ಪಗ ಏರ್ಲೈಜ್ ಏರ್ಸುಲ್ಲ ಆರಿ ಮಲ್ಲೊಂಜು ಪಗಾರ ಮಲ್ತಾರ ಯಾನ್ ದನಿಕುಲಿಗೆ ಅಲ್ಪಾರಂಚ ಮರ್ದು ಅವು ಉಂಡು ತಿಕ್ಕಿಜಿಂದ ನಡತೊಂದು ಕೊನೆಯರೆಂದು ಪೋದಿತ್ತೆ ಬಣ್ಣಗ ದನಿಕುಲಿಗೆ ಏರ್ಲಜ್ಜಾನ್ ಮುಲ್ಪ ನಿಕಲ್ ಬತ್ತದ ಲೆತ್ತೊಂದು ಬತ್ತದ ಮುಲ್ಪ ಪಂಡಿತರ ನಡೆಯಲೆ ಗುಣವಂತ ಕೇಳುವೋ ಘನತ ಮೂರುತಿ ಗಣಪ ಗುಣವಂತ ಕೇಳುವೋ ಘನತ ಮೂರುತಿ ಗಣಪ ನೆನಕ ಬದುಕುವೆ ಜನ್ಮ ಪೂರ ನಿನನು ನೆನೆದು ಬದುಕುವೆ ಜನ್ಮ ಪೂರ ಚಣುತ ಮದ ಅಂಕಾರ ಗುಣನು ಮದ ತುದಯಾನ ಚಣುತ ಮದ ಅಹಂಕಾರ ಗುಣನು ಮದ ತುದಯಾನ ಬನದ ದೇವರು ಕಾಪಡುವುದು ನಿನನು ಬನದ ದೇವರು ಕಾಪಡುವುದು ಗುಣವಂತ ಕೇಳುವ ಘನತ ಮೂರುತಿ ಗಣಪ ಬದುಕದು ಬರ್ತಾರೆ ತವನಿ ನೆಮ್ಮದಿ ಗಣಪಣ್ಣ
ಈರೆಗ ಮೋನೆ ತೊಜಿಪವರ ಎಂಕ ನಾಚಿಗೆ ಅವನುಂಡು ದಾಯಗನ್ನ ಹೆಂಚಿನ ಈರಿ ಏಪ ಎನ್ನ ನೆರೆಕರೆಟ್ಟು ಉಲ್ಲರ ಹಾನ್ ಹಿಡ್ದು ಇನಿ ಮುಟ್ಟದ ಪ್ರತಿ ಒಂಜಿ ದೃಶ್ಯಲ್ಲ ಎನ್ನ ಕನಟ್ಟು ಬತ್ತಲೆ ಕಾವೊಂದುಂಡು ಒಂಜಿ ದಿನ ಈರೆಡ ತೆಲ್ತದ ಪಾತೆರ್ನ ಯಾನತ್ತು ಒಂಜಿ ಉಪಕಾರಗೂ ಬತ್ತನೆ ಯಾನತ್ತು ಎಚ್ಚದಾನೆ ಮೂಜಿ ಮೂಜಿ ದಂಡೆದ ನೀರು ಪರಿತದ ಪೋಪುಣಂದ ಅಂಡಲ ಎಂಕು ಕೊರಾಯ ಎಂದು ಪಂತಿನಾರಿ ಪಂಡೆ ಕಾರಣ ಎಂಜಿನ ಕೋರ್ದ ಕಟ್ಟದಲ್ಪ ಆಯ್ನ ನ್ಯಾಯ ದಾಲಮಲ್ಲ ನ್ಯಾಯ ಅತ್ತು ಎನ್ನ ಯಾನೊಂಜಿ ಕೋರಿ ಕಾದುನು ಬಂಡೆ ಈರೊಂಜಿ ಕೋರಿ ಕಾದು ಜಿನ್ನು ಬಂಡದು ಈರು ಬಣ್ಣ ಕೋರಿ ಕಾದುಂಡು ಆ ಒಂಜಿ ನ್ಯಾಯಗ ಬೋಡದು ಈರಡ ಪಿಸಿರು ಮಲ್ತೊಂಡೆ ಈರಡ ಪಾತೆರ್ಪುಣ್ಣೆನು ಬುಡಿಯೆ ಆಂಡ ನರಮ್ಮನಿ ಜೀವ ಪೋಪುನ ಪೊರ್ತುಗು ಒಂಜಿ ಬೊಟ್ಟು ಬಾಯಿಗೆ ನೀರು ಬೋಡು ಒಂದು ಕಾಪುವೆ ಎನ್ನ ಸ್ಥಿತಿಲ ಅಂಚೆನ ಆತಂಡಿದ್ದಂಡು ಒಂಜಿ ವೇಳೆ ಈರು ಬರ್ಪುಜಾರು ನಾನು ಒರಿದುವೆನ ಜನ ಹೆಂಗೊತ್ತಿಜ್ಜಿ ಅಂಡ್ ಆ ಪೊರ್ತುಗು ಈರು ಪಗೆಯನ್ನು ಪೂರ ಬುಡ್ದು ಎನ್ನ ಬಾಯಿಗೆ ಒಂಜಿ ಬೊಟ್ಟು ನೀರನ್ನು ಬುಡಿಯಾರು ಮನುಷ್ಯ ಪಂಡಿ ಬುಕ್ಕ ಮನುಷ್ಯತ್ವ ಮಲ್ಲೆತ್ತ ಬೇರೆ ಈರು ಬುಡ್ನ ನೀರಿಡೇ ಯಾನ ಬದುಕೆ ಅಂದ ಅರ್ಥ ಹತ್ತಾಯ್ತ ಅಂಡ್ ಆ ಪೊರ್ತುಗು ಎಂಕ ವಾಸರೆ ಅಂಡ್ ಆ ನೀರು ಈರೆಗೆ ನೀರು ಕೊರ್ಪುಜಿ ಮಣಂತೇರು ಕಡೆ ಕನ್ನಗ ಈರ್ಯಾರೆಗೆ ನೀರು ಕೊರ್ಪು ನಾಡೆ ಮುಟ್ಟ ಅವು ದೈವಲೀಲೆ ಮಾತ್ರ ಏರ್ನ ಕೈಟ್ ನೀರು ಪರೋಡು ಒಂದು ಯೋಗ ಉಂಡ ಅಯನ ಕೈಟೇ ಪರಪೋಡತ್ತ ಆ ತೆತ್ತನ್ನ ಈರ್ನ ಇಲ್ಲದೆ ದೂರ ಪಾಡ್ದಿತ್ತ ನನ್ನ ಚಿತ್ರನ ಬೇಲಿ ಅಯ್ನ ಪೊರ್ಕಂಡೆ ದೆತ್ತರು ಏನ ಆಯ್ನಾತ್ ಬೇಗ ಪಂಡಿತರ ನಡೆಯಲ್ಲ ತೊಂದು ಪೋಯಾರು ಎನ್ನ ಜೀವನ ಒರಿಪಾಯರು ಒಂಜಿ ದಿನ ಈರೆಡ್ದು ಈರು ಏನಡ್ದ ಪ್ರಾಯಡು 2-3 ವರ್ಷ ಮಲ್ಲಾಂಡ್ಲ ಒಂಜಿ ದಿನ ಈರೇನ ಬಹುವಚನದ ಪಾತೆರ್ನೈ ಆನತ್ತು ಏಕವಚನಡೆ ಪಾತೆರ್ನೈ ಈರಡ ನೆರಡೆ ಅತ್ತಂದ ಎಡ್ಡೆಂತನ ಶಬ್ದೊಡಿ ಆನ ಪಾತೆರ್ದೀಜಿ ಅಂಡ ಇನಿಕ್ಕ ಅರ್ಥ ಅಂಡು ಜೀವನದ ಒವ್ವುಲ ಶಾಶ್ವತ ಅತ್ತಣ್ಣ ನರಮ್ಮನಿ ಪ್ರತಿ ಒರಿಲಾತೆ ಯಾನು ಎನ್ನವು ಎನರ್ದು ಎನ್ನ ಪಣೊಂದಿಪ್ಪೇರಿ ಅಂಡ ದಾದ ಮಲ್ಪರ ಸಾಧ್ಯ ಉಂಡು ಬಲ್ಲೆ ಸೈಪುನ ಬೊರ್ತುಗು ಒವ್ವಾನ್ಲ ಬರ್ಪುಂಡ ಎಂಕೊಂಜ ಅಹಂಕಾರ ಇತ್ತು ಎನಡ ಆಸ್ತಿ ಉಂಡು ಬೋಡೈನಾತ ಯಾನ್ ಎಂಚಲ ಬದುಕುವೆ ಅಂದು ಜೀವ ಪೋಪುನ ಬೊರ್ತುಗು ಆಸ್ತಿ ದಾಲ ಮಲ್ಪರ ಅಂಡ ಅಪಗಂದ ಕಡೇಕಲ ಊರಿನ ಎಡ್ಡೆಪ್ಪು ಮಾತ್ರ ಅಂದ್ ಮನ್ಪುಡೋ ಅಮ್ಮೇರೆ ಅವು ಅರ್ನಮತ್ತ ಬೋಗಾಡ್ದಕ್ಕ ಸೈಡ್ ಇದ ಪಿರ ಬೇಲಿ ಬರ್ದರ್ ಪ್ಯಾನ್ ಬೇಲಿ ಅಂದ ಇಂದೆತ್ತ ಕಣ್ಣಮ್ಮ ಓಡೆಗಿ ಬೇರೆ ನೂರ ಕೊನಾರ ಈರ್ ಬಂಡರ್ನೆ ಅಂದೆತ್ತನಿ ದಾಯಿಗೆ ನನ್ನತೆ ಪಾರ್ಜಿನ ಅಂದು ಎಂಚಲ ನಂಗೆ ನೀರಿಜ್ಜತ ಬಿಡು ದೇವೇರು ಕೊಡ್ತಿನ ಮಣ್ಣಂದು ಅವು ಆಯನ ದುಂಬಿಯಾನಂದು ಪಣದು ನಮ್ಮ ಪಾಲು ಮಲ್ತೋಣಿಯರ ನಮ್ಮ ಏರು ಅಂದ ನಮ್ಮ ಮನಸ್ಸುಡು ಅವು ಆಯನ ಜಾಗ ದುಂಬಿಯಾನ ಜಾಗ ಇತ್ತಿನ ಯಾವ ಬುಡು ಓ ಅಮ್ಮೇರೆ ನಿಕ್ಲಿ ಹಿರಿಯಾಕಲ್ ನಿಕ್ಲು ತೆರಿನಾಕಲ್ ಏಪಲ ನಿಕ್ಲು ತಪ್ಪು ಮಲ್ಪೆರ ಬಲ್ಲಿ ನಿಕ್ಲು ತಪ್ಪು ಮಲ್ತನ ದಾನೆಪುಡು ಎಂಕ್ಲೆಗ್ ಅವೇ ಆದರ್ಶ ಅಂತೋಜುನಿ ಎಂಕ್ಲೆಗ್ ಅವೇ ಪಗೆ ಸರಿ ಅಂತೋಜುನಿ ಐಕ್ ನಿಕ್ಲಿ ಏಪಲ ಸರಿ ಇಟ್ಟಿತ್ತಂಡ ನಿಕ್ಲ ಸಾಧಿನ ಎಂಕ್ಲು ಬತ್ತದ ಪೋಪ ಈ ಜಾಗ ಬೋಡಾದು ಬೊಕ್ಕ ಈ ಆಸ್ತಿ ಬದುಕು ಬಂದೆಂಡು ಬೋಡ ನಮ್ಮ ಬುಕ್ಕೋರಿಯಾಗ ಐತ ಆದರ್ಶ ಹೊಡತ್ತಂದೆ ಬುಕ್ಕೋರಿಯಾಗ ಪಗೆ ಬಿಟ್ಟೆರ ಅಲ್ಲಿ ಬೊಕ್ಕ ಸಾದಿ ಪರ್ಪಿನ ನೀರು ಬೊಕ್ಕ ಬೊಲ್ಪು ದೇವಸ್ಥೆ ಬೊಕ್ಕ ಒಂಜಿ ಒರಿಯಾಗ ಪರಸ್ಪರ ಒಂಜಿ ಉಪಕಾರ ಇಂದೇನು ಪುರತುನಗ ನಮ್ಮ ಜಾತಿ ಧರ್ಮ ಬೊಕ್ಕ ಪಾಪದೈ ಬಡವಿ ಇಂದೇನು ಪುರ ತುಯ್ಯರ ಬಲ್ಲಿಯನ್ನ ನಮ್ಮದೊಂದು ಆಪುಣ ಉಪಕಾರ ಹತ್ತುನಲ್ಲ ಉಪದ್ರ ಮಲ್ಪೆರವಲ್ಲಿ ನಿಕ್ಲು ಸುರೂಕ್ ಎನ್ನ ನಂಜಿ ಮಾಪ್ ಮಲ್ಪೋಡು ಯಾನ್ ಈರ್ ನಲ್ಪ ಬೇಲೆಗಿತ್ತೆ ನಿಕ್ಲು ನಿಷ್ಠುರ ಯಾನ್ಲ ಒಂಜಿ ಕಾರಣ ದಾಯ ಸೂರಂತಿನಿ ಬೇರೆ ಹಿಡಿದು ಬುಕ್ಕ ಏರ್ಲೆಜ್ಜೇರು ಜೋಕುಲುದ್ದಿ ಬುಡೆದಿದ್ದಿ ಆ ಹಿಡಿದು ಬುಕ್ಕ ನಿರೆಕರೆಟಿ ಎಡ್ಡೆಡುತ್ತಿಂದಂಡ ಯಾನು ಮುಲ್ಪೊಂತೆ ಉಲಾಯ್ಪಾಡ್ನ ಅರೆಗೆ ಗೊತ್ತಾಪುಣ್ ಮನ್ಪುಣ ಎನ್ನ ದುರ್ದ ಸುಡಿ ಯಾನಾರ ನಿಕ್ಲನ ಕೈತಡೆ ಬರಂದ್ ಲೆಕ್ಕ ಮಲ್ತೊಂದಿತ್ತೆ ಇನಿ ಕನಗ ಎನ್ನಲ ಒಂಜಿ ಕಣ್ಣು ಬುಲಾಯ್ಲೆ ಕಾಂಡೆ ನಿರೆಕರಟಿ ಏಪಲ ಎಡ್ಡೆಡುತ್ತಿನ ಮಾತ್ರ ಒಂಜಿ ಜೂವ ಬದುಕುನು ಮನ್ಪುಣ ಇನಿ ಗೊತ್ತಾಂಡೆ ಯಾನ್ ಬರ್ಪೆನ್ನ ಯಾನ್ ಈರ್ನ ವಿಷಯ ಮೂಜಿ ಪಾಠನು ಕಲ್ತೆ ಒಂಜಿ ಒಟ್ಟಿಗೆ ಪುನಃ ಚಿತ್ರ ನಿರೆಕರೆ ತಕಲ್ಡ ಪಗೆ ಕಟ್ಟೊಂಡ್ರ ಬಲ್ಲಿ ಏತು ನಿಷ್ಠುರ ಅನ್ಲ ನಮ್ಮ ಕಲ್ಡ ಎಡ್ಡೆ ಪುನ ಜೀವನ ದಾಯ ಪಂಡ ನಮ್ಮ ಆಪತ್ತುಗೆ ಏಪಲ ಬರ್ಪುನ ಸಂಬಂಧದ ಕುಲತ್ತು ನೆರೆಕರೆ ತಕ್ಕಲು ಉಂದೊಂಜಿ ನೆನಪುದಿಯೇನ ನನ್ನೊಂಜಿ ಪಾಠ ಯಾನೀರೆ ನೀರು ಕೊರ್ಪುಜಿ ಇನ್ನು ಬಂಡೆ ದೇವೇರು ಕೊರ್ ನನ್ನ ಚಿತ್ರ ನೀರು ದೇವೇರು ಸೃಷ್ಟಿ ಮಲ್ಪುಣಗಣೆ ಇಂಚಿನ ಜಾಗೆ ಇಂಚಿನ ನೀರು ಇಂಚಿನ ಮಣ್ಣನ್ನು ಬಂಡದು ದೇವೇರ ನಿಕಂಠ ಮಲ್ತಿಪ್ಪೇರು ಮೂಲ ಬತ್ತದ ಪಾಲ್ ಮಲ್ಪರ ನಮ್ಮ ಏತ ದಿನ ಉಲ್ಲ ಅತ್ತಿ ಇತ್ತನಾತ ದಿನ ಮುಲ್ಪ ದೇವೇರು ಕೊರ್ನೆ ನಮ್ಮ ಜೀವನೋಡ ತಂದೆ ಪ್ರಕೃತಿನ ತಿರ್ಗಾಬೆ ಯಾನ ನೀರ್ನ ತಿರ್ಗಾಬೆ ಐನ ತಿರ್ಗಾಬೆ ನೆನ್ನ ತಿರ್ಗಾಬೆ ಬಂಡ ಆಪುಜಿ ಅಂಚಾದು ಒಂಜಿ ವೇಳೆ ಈರ್ ಎಂಕ್ ನೀರು ಕೊರ್ಜಾರ್ನ ಅಲ್ಲ ದೇವೇರ ಎಂಕ್ ನೀರು ಕೊರ್ಜಾರ ಅತ್ತ
ಬತ್ತ ಬರ್ಸ ಬತ್ತೀಜ ನೀರ್ ಬರ್ಪುಂಡು ಅಪಂಡ ಪ್ರಕೃತಿ ಮುನಿಯರ ಬಲ್ಲಿ ಪ್ರಕೃತಿ ಮುನಿ ಲೆಕ್ಕ ನಮ್ಮ ಮಲ್ಪರ ಬಲ್ಲಿ ಮಲ್ಪುಣ ಎಂಚ ಬೇಲಿ ಪಾಡ್ದಿತ್ತ ಬೇಲಿ ದಾಯ ಪಾಡ್ನಿ ನಮ್ಮ ಪಾಡ್ನ ನಮ್ಮ ಜಾಗೆಗೆ ಆಂಡ ನಿಜವಾದ ತೂರ ಪೊಂಡ ನಮ್ಮ ಜಾಗೆನ ಭೂಮಿ ಅಪ್ಪೆನ ತಿಗಲೆಗತ್ತ ನಮ್ಮ ಬೇಲಿ ಪಾಡ್ನ ಬೇಲಿ ಪಾಡ್ದು ಏರೆಗೆ ಮಲ್ತದೀವರ ಏರು ಉದ್ದಾರ ಆಚೇರ್ந்து ಬೋಡತ್ತ ಕೋಟಿಗಟ್ಲೆ ಮಲ್ತೀನ ಎಲ್ಲ ಪೋಯ್ ಬುಕ್ಕ ಮಸನೋಗಿ ಅಂಚ ಅದು ಈ ಮೂಜಿ ಸಂದೇಶಲನಿ ಅಂತೆರಿಯೊಂಡೆ ಒಂಜಿ ನೆರೆ ಕರೆತ್ತಾಯಡ ಪಗೆ ಕಟ್ಟೊಂಡ್ರೆ ಅಲ್ಲಿ ಬೊಕ್ಕೊಂಜಿ ನೀರಿಡು ವ್ಯಾಜ್ಯ ದೀವೊಂಡ್ರೆ ಅಲ್ಲಿ ಜಾಗೆಗೆ ಬೇಲಿ ಬಾಡ್ರೆ ಅಲ್ಲಿ ಅಂತೂ ಈತ ಗೊತ್ತಾಯ್ ಬೊಕ್ಕ ನನ್ನ ನೀರು ಏರಿಂದ ಕೇಂದ್ರಜ್ಜಿ ಬೇರೆ ಗೊತ್ತಿನಾರೆ ಈ ರೊಂಜಿ ಗುರ್ಕರ್ ಅದು ಪಣ್ಣ ಪಾತ್ರೆ ಕುಸಿ ಆಡ್ ಎಂಚಿನ ಆಡ್ ಈ ಕುಸಿಟ್ಟು ಕೋಡೆದ ಕಟ್ಟದ ಕೊಡದ ಕಜಿಪುಣ್ಯ ಅಂದ ಒಂಜಿಗಲ್ಗೆ ಬೆಲೆ ಅಣ್ಣ ಕೇಣಿ ಅಣ್ಣ ಕೇಣಿ ಅಣ್ಣ ಕೇಣಿ ಅಣ್ಣ ಕೇಣಿ ಅಣ್ಣ ಕೇಣಿ ಅಣ್ಣ ಕೇಣಿ ಅಣ್ಣ ಈರ ಸೇವೆ ಮಲ್ಪೆನೆ ಅಣ್ಣ ಕೇಣಿ ಅಣ್ಣ ಕೇಣಿ ಅಣ್ಣ ಈರ ಸೇವೆ ಮಲ್ಪೆನೆ ಓ ಅಣ್ಣ ಈರ ಸೇವೆ ಮಲ್ಪೆನೆ ಮಲ್ಲಿಗೆ ಸಂಪಿಗೆ ಕೇದಗೆಳ ಮಲ್ಲಿಗೆ ಸಂಪಿಗೆ ಕೇದಗೆಳ ಅರ್ಲವು ಮೋನೆಡು ಐಸಿರೋಲ ಅರ್ಲವು ಮೋನೆಡು ಐಸಿರೋಲ ಮಲ್ಲಿಗೆ ಸಂಪಿಗೆ ಕೇದಗೆಲ ಅರ್ಲವು ಮೋನೆಡು ಐಸಿರೋಲ ಮಲ್ಲಿಗೆ ಸಂಪಿಗೆ ಕೇದಗೆಲ ಅರ್ಲವು ಮೋನೆಡು ಐಸಿರೋಲ ತಕದಿಮಿ ತಾಳುಡು ಸರಿಗಮರಾಗುಡು ತಕದಿಮಿ ತಾಳುಡು ಸರಿಗಮರಾಗುಡು ಲೋಕನ ನಲಿಪವು ಕಲೆ ನಿನ್ನ ಲೋಕನ ನಲಿಪವು ಕಲೆ ನಿನ್ನ ಬ್ರಹ್ಮರತನು ಏದಿ ದುರ್ಗಾಬೇ ದುರ್ಗಾಬೇ ಜನ್ಮ ಜನ್ಮದ ಋಣ ಮಾತಾ ಕರಿಪಾಲೇ ಜಗದಂಬೆ ಭಕ್ತಿರಿನ ಉಡಲಂಗೆ ಶಕ್ತಿನ ಕೊರುದು ಕಾಪಮ್ಮ ಮುಕ್ತಿದ ತಾದಿ ತೋಜಾಲ ಮುತ್ತುದ ಐಸಿರು ಈ ಅಮ್ಮ ಬ್ರಹ್ಮರತನು ಏದಿ ದುರ್ಗಾಬೇ ದುರ್ಗಾಬೇ ಜನ್ಮ ಜನ್ಮದ ಋಣ ಮಾತಾ ಹರಿಪಾಲ ಜಗದಂಬೆ ಜಗದಂಬೆ ದುರ್ಗಾಬೇ ಕಾಪಮ್ಮ ಅಮ್ಮ ಕರೆದಳು ಪರಜುವ ಜಾಗುಜದಾರಿಗೆ ಗರುಜದಿ ಬಗುತರ ಪುರಬಗೆ ಉರಗ ಭೂಷಣನ ಕುಮಾರ ಗಜವದನನ ಚರಣ ಕಮಲಗೆ ಆರತಿ ಎತ್ತಿರೆ ಆರತಿ ಬೆಳಗಿರೆ ಗಜಮುಖದವಾಗಿ ಗಣಪಡಿ ಯಕ್ಷತೆಲಿಕೆ